ನಮಸ್ತೆ ವೀಕ್ಷಕರೇ, ರೈಟ್ ಟು ಮಿಡ್ಲ್ಯಾಂಡ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. 3 ವರ್ಷಗಳಿಂದ ಸತತವಾಗಿ ಬೈಕ್ ರೈಡ್ ಮಾಡ್ತಾನೆ ಇದ್ದರು. ಸೊ ತುಂಬಾ ಸಾಧನೆ ಎಲ್ಲ ಮಾಡಿದ್ದಾರೆ. ಸೊ ಕೆಲವರಿಗೆ ತುಂಬಾ ಟ್ಯಾಲೆಂಟ್ಸ್ ಎಲ್ಲ ಇರುತ್ತೆ. ಒಬ್ಬರಿಗೆ ಡ್ಯಾನ್ಸಿಂಗು, ಒಬ್ಬರಿಗೆ ಏನೋ ಒಂದು ಆ್ಯಕ್ಟಿಂಗ್ ಎಲ್ಲ ಇರುತ್ತೆ. ಇನ್ನು ಕೆಲವರಿಗೆ ಬೈಕ್ ರೈಡ್ ಮಾಡೋದು, ಕಾರಲ್ಲಿ ಲಾಂಗ್ ಡ್ರೈವ್ ಹೋಗೋದು, ಸೊ ಇಂಥದ್ದೇ ಕೆಲವೊಂದಲ್ಲಿ ಇರುತ್ತೆ. ಆದರೆ 3 ವರ್ಷಗಳಿಂದ ನೀವು ನೋಡ್ತಾ ಇರ್ಬೋದು. ಸೊ ನಮ್ಮ ಕಾಪುವಿನ ತುಂಬಾ ಫೇಮಸ್ ಆಗಿರುವಂಥದ್ದು ಸಿನಿಮಾಟೋಗ್ರಾಫರೇ ಆ್ಯಂಡ್ ಸಚಿನ್ ಅವರು ತುಂಬಾ ಸಾಧನೆ ಎಲ್ಲ ಮಾಡಿದ್ದಾರೆ. ಆ್ಯಂಡ್ ಈ ವರ್ಷ ಕೂಡ ಒಂದು ಸಾಧನೆ ಎಲ್ಲ ಮಾಡಲಿಕ್ಕೆ ಹೊರಟಿದ್ದಾರೆ. ಸೊ ಇವ್ರ ಜೊತೆಗೆ 3 ಜನ ಕೂಡ ಸೇರ್ಕೊಂಡಿದ್ದಾರೆ. ಸೊ ಇವರನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾ ಇದ್ದಾರೆ. ನಮಸ್ತೆ ಸಚಿನ್. ನಮ್ಮ ರವಿ ಸರ್ ಬಗ್ಗೆ ಏನಪ್ಪುದರಿ ದಿನೇಶ್. ಓಕೆ. ಸೊ ನಿಖಲ್ನ ಮೋನೆಡ್ ಮಸ್ತ್ ತೆಲ್ಕೆ ಉಂಡು ದಾನೆ ದಾದಂದು ಗೊತ್ತಾ ಒಂದಿಜ್ಜಿ ಬೈಕ್ ರೈಡ್ ಮಲ್ಪನೆ ಟೂಲರ್ ಅದೇ. ಓಕೆ ಸಚಿನ್ ಎಂಚೋಲರ್ ಹುಷಾರುಲ್ಲರ್ ಲಾಸ್ಟ್ ಒಂಜಿ ನಮ್ಮ ಒಂದು ಕಾರ್ಯಕ್ರಮ ತೆಗೆದಿತ್ತ. ಸೊ ಫಸ್ಟ್ ದ ಆ್ಯಂಡ್ ಮೇ ಬಿ ಒಂದು ಥರ್ಡ್ ಟೈಮ್ ಇರ್ ಒಂಜಿ ರೈಡ್ ಪೋಪಿನ ಚಾನ್ಸಸ್ ಥರ್ಡ್ ಟೈಮ್. ಓಕೆ. ಸೊ ಬಾರಿ ಖುಷಿ ಆവുಂದು ನಿಕಲ್ 3 ಜನ ಅಂತೂದು ದೇಪನ್ನಾಗ ಲಾಸ್ಟ್ ಪೋನ ಇರ್ ಒರಿಯ ಪೋಯಿನಿ ಅದ್ರ ಬಕ್ಕ ಸೆಕೆಂಡ್ ಟೈಮ್ ಇರ್ ಪೋಯಿನಿ 2 ಜನ ಪೋಯಾರೆ ಇತ್ತೊಂದು 3ನೇ ವರ್ಷ 4ನೇ ವರ್ಷ 4 ಜನ ಯಾಲ್ನ ಬರ್ಪೆ. ಓಕೆ ಸೂಪರ್. ಸೊ ಸಚಿನ್ ಇರ್ ಒಂಜಿ ಪನ್ನಡ ದಾದೆ ಉದ್ದೇಶ ಪಂಡ ಒಂಜಿ ಪೋಂದುಲ್ಲಾರು ಒಂಜಿ ರೈಡ್ ಪೋಂದುಲ್ಲಾರು ಇದು ಒಡೆಗೆ ಪೂರ ಪೋಂದುಲ್ಲಾರು ಪನ್ಲೆ ಅವು ಒಂಜಿ ಮೇನ್ ಅದು ಮೇನ್ ಎಂಕುಲು ಸ್ಪಿಟಿ ವ್ಯಾಲಿ ಒಂಜಿ ಓಕೆ ಒಂದು ಪ್ಲೇಸ್ ಉಂಟು ಹಿಮಾಚಲ್ ಪ್ರದೇಶ. ಅವು ಹೈಯೆಸ್ಟ್ ಸ್ನೋಫಾಲ್ ಆಪಿನ ಅಲ್ಪನೆ. ಓಕೆ. ಇಡೀ ಇಂಡಿಯಾ ಪನ್ನ ಕೋಲ್ಡೆಸ್ಟ್ ಪ್ಲೇಸ್ ಅದು. ಓಕೆ. ಓಕೆ. ಸೊ ಅಡೆ ಪೋಪಿನ ಒಂಜಿ ಉದ್ದೇಶ ಉಂಟು. ಓಕೆ. ಸೊ ಲಾಸ್ಟ್ ಟೈಮ್ ನಾನು ಹಿಮಾಚಲ್ ಹೋತೆ ಬಟ್ ಸ್ಪಿಟಿ ವ್ಯಾಲಿ ಸ್ಕಿಪ್ ಅಂತಿದ್ದೇನೆ. ಟೋಟಲ್ ಎಷ್ಟು ಕಿಲೋಮೀಟರ್ಸ್ ಆಪುಂಡು ಸರ್? 10,000 ಪ್ಲಸ್ ಆಪುಂಡು. 10,000 ಪ್ಲಸ್. ಓಕೆ. ಇತ್ತ ಒಂಜಿ ಏತ್ ದಿನದ 35 to 40 days. 35 to 40 ದೇಪ ನಡೆ ಎತ್ತಿನ ಬೊಕ್ಕ ಪಂಡ್ರ ಪಂಡ ಸ್ನೋಫಾಲ್ ಜಾಸ್ತಿ ವೆದರ್ ಮಿತಿ ಡಿಪೆಂಡ್ ಆಪುಂಡು. ಓಕೆ. ಓಕೆ. ಅಪ್ಪ ಗಾಡಿ ಆಡಪುಂಡು. ಓಕೆ. ನಮ್ಮ ಹೆಲ್ತ್ ದ ಚೋರಿ ಶುಗರು ಅದಲ್ಲ ಪಂಡ್ರ ರೆಡಿ ಆದು ಪುಡ ಅತೆ. ಓಕೆ. ಸೊ ದಿನೇಶ್ ಸರ್, ವೆಲ್ಕಮ್ ಟು ದ ಶೋ. ಆ್ಯಂಡ್ ಇರ್ ಮೇ ಬಿ ದಿಸ್ ಇಸ್ ದ ಫಸ್ಟ್ ಟೈಮ್ ಐ ಥಿಂಕ್ ಪಂಡ ಇರ್ ಒಂಜಿ ಬೈಕ್ ರೈಡ್ ಕಾರ್ಡ್ ಪೂರ ಇರ್ ಪೋಂದು ಪೋರಿಗೆ. ಸೊ ಕಾರ್ಡ್ ಪೂರ ಏತ್ ಸರ್ ಇನ್ನ ಟಾಪ್ ಸ್ಪೀಡ್ ಏತ್ ಪೋಪರ್ ಇರು ಒಟ್ಟಾರೆ 130 ಮಟ್ಟ ಪೋಪರ್. ಓಕೆ. ಸೊ 130 ಮಟ್ಟ ಪೋಪರ್. ಸೊ ದಾಗ್ ಈ ಮೆರ್ನೋಟ್ ಸೇರ್ ಉಂಡಾರು ದೇಪಣ್ಣಗ ಒಂಜಿ ಬೈಕ್ ರೈಡ್ ಬನ್ನಾಗ ಒಂಚೂರು ಪೋಡಿಗೆನೆ ದೇಪಣ್ಣ ಕಾರ್ಡ್ ಒಂದು ಸೇಫ್ಟಿ ಇಪ್ಪುಂಡು ಆಂಡಲ ಒಂಜಿ ಬೈಕ್ದ ಇರಗೆ ಎಂಚವು ಒಂಜಿ ಫೀಲ್ ಬತ್ತೀನಿ. ಆಕ್ಚುಲಿ ನಾನು ಬಾಂಬೆಡ್ ಇತ್ತೆ. ಓಕೆ. ಬಾಂಬೆಡ್ ಒಂಜಿ 2 ವರ್ಷ ಏನು ಬಾಂಬೆಡ್ ಇತ್ತು. ಅಂಚತ್ತೆ ಊರು ಒತ್ತು ಸಟ್ಲಾದ ಎಂಕೊಂಜಿ ಇಂಚನೆ ಬೈಕ್ದ ಕಾರ್ದ ಪೂರ ಬಾರಿ ಕ್ರೇಜ್ ಇತ್ತು. ಓಕೆ. ಬಾರಿ ಕ್ರೇಜ್. ಎಲ್ಲಿ ಹಿಡ್ದು ಇಂಚಿಲ್ಲ ಅಂಚೆ ಕಾಪುಡು ಶಟರ್ ಬಾಕ್ಸ್ ಸಚಿನ್ ಶೆಟ್ಟಿ ಮೇರ್ ದಿಕ್ಕೇರಿ ಮಸ್ತ್ ಖುಷಿ ಅಂಡ್ ಅಂಚತ್ತೆ ಆರ್ನಟ್ಟು ಒಂಜಿ ಯಾರೊಂದು ಚಾನ್ಸ್ ಕೊರೊಂದಿರ್ಲಿರಿ. ಓಕೆ. ಆರ್ನಟ್ಟತ್ತೆ ಪೋಂದಿಲ್ಲ ಅರ್ನ ಬೈಕ್ ಪಿರೋಡೆ ಕುಲ್ಲುನೆ ಇಂಚ ಇಂಚ ಸೆಪರೇಟ್ ಅದೇ ಯಾನ್ ಏರ್ನಲ್ಲಿ ಬಿರಾಗುಲ್ಲ ಬಂಜಿಡು ಅಂತ ಅಂದವನದು ಯಾನ್ ಏರ್ನಲ್ಲಿ ಬಿರಾಗುಲ್ಲ ಯಾನ್ ರೈಡ್ ಮಲ್ತು ಇರೆ ರೈಡ್ ಮಲ್ತು ಹೋಗ್ಬಾರ. ಓಕೆ. ಸೊ ರವಿ ಸರ್, ವೆಲ್ಕಮ್ ಟು ದ ಶೋ. ಅಂಡ್ ರವಿ ದಾದ ಮಲ್ತುಂದಲ್ಲ ರೀ ಯಾನ್ ಫೋಟೋಗ್ರಾಫರ್. ಓಕೆ. 2 ಜನ ಫೋಟೋಗ್ರಫಿ ಈ ಫೋಟೋಗ್ರಫಿ ಮಲ್ಪೋರ ದಿನ ಸರ್ ಏಜ್ ನನ್ನ ಕಲ್ಪೋರ ಅಂದೆ 40 ಡೇಸ್ ನಾನು ಆರು ಸಾಧಾರಣ ಕಲ್ಪಾದೆ ಅದೇ. ಓಕೆ. ಸೊ ರವಿ ಸರ್ ದಾದ ಕೆಲಸ ಮಲ್ತುಂದಲ್ಲ ಫೋಟೋಗ್ರಫಿ ಅದೇ. ಓಕೆ. ಸೊ ಇರಗೆ ಇಂಜ ಇಂಟ್ರೆಸ್ಟ್ ಬರ್ತನ ಒಂಜಿ ಬೈಕ್ ರೈಡ್ ಮಲ್ಪೋಡು? ಆಕ್ಚುಲಿ ನಾನು 4 year ಬ್ಯಾಕ್ ಮಸ್ಕತ್ ಇರ್ತೆ ಒಮನ್ ಜಾಬ್ ಮಲ್ತೊಂದು. ಓಕೆ. ಟೊಯೋಟಾ. ಸೊ ಅವಾಗ ಎಂಕ್ ಸಚಿನ್ ಎಬ್ಬಿಡ್ ಕಾಂಟ್ಯಾಕ್ಟ್ ಇರ್. ಓಕೆ. ಓಕೆ. ಅವಾಗ ಆ ರೆಸಿಡಿ ವಿಂಟೇಜ್ ಕಲೆಕ್ಷನ್ ಕ್ಲಬ್ ಐತಲುಲ್ಲರ್. ಸೊ ಆರಣ ಕೇಂಡ ಎಸ್ಡಿ ಬ್ರಾಂಚ್ ಅಂಚ ಲಾಸ್ಟ್ ಆರ್ಲೆ ಎಂಕ್ ಎಸ್ಡಿ ಜಾಯಿನ್ ಮಲ್ತ್ಕೋರಿ ಗ್ರೂಪ್ ಒಕ್ಕ ಎನ್ನ ಇನ್ಸ್ಪಿರೇಷನ್ ಆರೆ. ಓಕೆ. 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 ಸೂಪರ್. ಲಾಸ್ಟ್ ಟೈಮ್ ನೇಪಾಲ್ ಟ್ರೈ ಮಲ್ತೆ ಅವಾಗ ಎಂಕ್ ಮ್ಯಾರೇಜ್ ಆನ್. ಸೊ ದಿಸ್ ಇಯರ್ ಎಂಕ್ ಟ್ರೈ ಮಲ್ತೊಂದು. ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಸರ್. ಥ್ಯಾಂಕ್ ಯು. ಓಕೆ. ಸೊ ಆರಡೆ ಕೇಂಡೆ ಆಕ ಮೊನ್ನೆ ಜಾಯಿನ್ ಆಗಲ್ಲ ಮಂದಿರ. ಸೊ ಓಕೆ. ಗ್ರೇಟ್. ಆ್ಯಂಡ್ ಸಚಿನ್, ನಮ್ಮ ಒಂಜಿ ಸಾಧನೆ ಮಲ್ಪುಣ ಅಂಡಲ್ಲ ನಮ್ಮ ಇಲ್ಲದಕ್ಕೂ ಮಸ್ತ್ ಸಪೋರ್ಟ್ ಕೊರೋಡು ಹಾಕೊಂಡು. ಸೊ ಇಲ್ಲದಕ್ಕೂ ಪ್ಲಸ್ ನಮ್ಮ ಊರ್ದಕ್ಕೂಲ. ಸೊ ಇಲ್ಲದಕ್ಕೂ ಎಂಚ ಸಪೋರ್ಟ್ ಕೊರಿಯರ್ ಸರ್ ಸಚಿನ್ ಸರ್? ಸಪೋರ್ಟ್. ಓಕೆ. ಫುಲ್ ಸಪೋರ್ಟ್ ಆಗುದಿಲ್ಲ ಏನ ಮಲ್ತನಲ್ಲ ನಾನು ಸಿನಿಮಾಟೋಗ್ರಫಿ ಪಡು ಫೋಟೋಗ್ರಫಿ ಮಲ್ಪಂಡೆ ಐಕ್ಲ ಏನಂತನಲ್ಲ ಇಂಜಿ ಮನ್ಪುಜೇರಿ ಅಕ್ಲ ಪೋಡಿ ಒಪ್ಪುಂಡು ಅಡವನೆ ತೊಜೆ ಬರ ಒಪ್ಪುಜೇರಿ. ಎಸ್ ಎಸ್ ಎಸ್. ಒಯ್ಕ್ಲ ಸಪೋರ್ಟ್ ಮಲ್ಪುರಿ ಇಲ್ಲ ನಮ್ಮ ಮಮ್ಮಿ ಅವಡೆ ಇಲ್ಲ ಮೆಗ್ದಿ ಅವಡು ಪೂರಕಲೆ ಇಲ್ಲ ಅದೇ. ಓಕೆ.
ಈ ಟ್ರಿಪ್ ಊರ್ ತಕಲ್ ಸಪೋರ್ಟ್ ಜನ ಪೋರೆ ಆಪುಜಿ Yes, ಫೈನಾನ್ಷಿಯಲ್ ಮೈನ್ ಫೈನಾನ್ಷಿಯಲ್ ಕರೆಕ್ಟ್ ಸೊ ಮಸ್ತ್ ಜನ ಸಪೋರ್ಟ್ ಮಾಡಿದೆ ಸಪೋರ್ಟ್ ಮಾಡಿದೆ ಮತ್ತೆ ಊರ್ ತಕಲ್ ಉಪ್ಪಾಡು ಫಾರ್ ದ ಫಸ್ಟ್ ಟೈಮ್ ಇರಗಂಚೂರು ಬಂಗ ಬಂಗ ಅವು ಏನ ಬಣ್ಣ ಏನ ಸೇವಿಂಗ್ಸ್ ಅಂತ ಒಂದು ಪೋತೆ ಅಲ್ಲ ಫಸ್ಟ್ ಟೈಮ್ పోయిన ಎಂಕ್ ಬಣ್ಣ ಖರ್ಚು ಎಂಚದ ಪೋಂತೆ ಎಂಗ್ ಲೆಕ್ಕ ಎತ್ತಿಜಿ ಆಯ್ತಾ ಬೊಕ್ಕ ಸೆಕೆಂಡ್ ಟ್ರಿಪ್ ಎಂಗ್ ಗೊತ್ತಂಡು ಎತ್ತು ಬೋಡಾಪುಂಡು ಐಕ್ಲೆ ಎಂಕ್ ಸಪೋರ್ಟ್ ಎಡ್ಡೆ ತಿಗದಿಂಡು ಲಾಸ್ಟ್ ಟೈಮ್ ಲ ಈ ಸತ್ತ ತಿಗದಿಂಡು ನಲ್ಲ ಒಂತೆ ಆವೊಂದು ನಂಚಿ ಎಸ್ ಸೊ ಇರುತ್ತೆ ಸಿನಿಮಾಟೋಗ್ರಾಫರ್ ಒಂಜಿ ಫಿಲ್ಮ್ ಗೆ ಸಿನಿಮಾಟೋಗ್ರಾಫರ್ ಮಲ್ದಾರ ಅಮೀರ್ ಪೊಲೀಸ್ ಅಂಡ್ ಗಂಧದ ಗುಡಿ ಓಕೆ ಸೊ ಒಂದು ಇರೆಗೆ ಎಂಚೈತೆ ಇರೆಗೆ ಒಂಜಿ ಸಿನಿಮಾಟೋಗ್ರಾಫರ್ ಒಂದಟೇ ಇರೆಗೆ ಕಂಟಿನ್ಯೂ ಮಲ್ತಂಪ ಹೋಲಿ ಇರೆಗೆ ಒಂದು ಆಸೆ ಎಂಚ ಬತ್ತನಿಗೆ ರೈಡಿಂಗ್ ಮೂಲತ್ ಬೆನ್ಪಿನಕ್ಲ ಎಂಕ ಒಂಜೆ ಎಂಕ ಪಂಡ ಟ್ರಾವೆಲ್ ಎಂಕ ಮಸ್ತ್ ಇಷ್ಟ ಓಕೆ ಟ್ರಾವೆಲಿಂಗ್ ఒక ಅಲ್ಪದ ಏನ ಮಾಡ ಫುಡ್ ಅಂಡ್ ಕಲ್ಚರ್ ಎಂಕ ಫುಡ್ ಅಂಕ ಕುಕಿಂಗ್ ಮಲ್ಪ ಮಸ್ತ್ ಇಷ್ಟ ಫುಡ್ಡಿಂಗ್ ಸೊ ಆಡೆ ಪೋದು ಆಕಲ್ನ ಐತೆ ನಾವು ಒಂಜೊಂಜಿ ಫುಡ್ ಆಕಲ್ನ ಟ್ರೆಡಿಷನ್ ಉಪ್ಪುಂಡು ಬೇತೆ ಬೇತೆ ಡ್ರೆಸ್ಸಿಂಗ್ ಉಪ್ಪುಂಡು ಆಕಲ್ನ ಆ ಫುಡ್ ಉಪ್ಪುಂಡು ಸೊ ಆಡೆ ಪೋದು ಐತೆ ಬಗ್ಗೆ ಡಾಕ್ಯುಮೆಂಟರಿ ಮಲ್ಪ ನಂಜಿ ಚಾನೆಲ್ ಉಂಟು ಯೂಟ್ಯೂಬ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಅಂತ ಓಕೆ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಓಕೆ ಸೊ ಐ ಕ್ಯಾನ್ ಡೈಲಿ ವಿಡಿಯೋಸ್ ಪಂಡ ರೈಡ್ ಕಾಲಿ ರೈಡ್ ಅತ್ತೆಂಗಲ್ಲ ಇನಿ ರೈಡ್ ಮಲ್ತೀನಿ ವಿಡಿಯೋಸ್ ಏನ ಮಾತ ಮಲ್ತ ಒಂತ ಫನ್ ಉಪ್ಪುಂಡು ಪಾತೆರ್ನ ಮಾತ ಕಣ್ಣಿಂಗ್ ಅವೇನು ನೈಟ್ ಎಡಿಟಿಂಗ್ ಮಲ್ತದ್ದು ಮನದಿನ ಕಾಂಡೆ 9:30 ಅಂಜಿ 10 o'clock ಅಂಚ ಅಪ್ಲೋಡ್ ಮಾಡ್ತದೆ ಲಾಸ್ಟ್ ಓಕೆ ಓಕೆ ಅಪ್ಡೇಟ್ ತೋಂದಿತ್ತಾರೆ ಜನ ನೆಕ್ಸ್ಟ್ ಅದ ಯಾನ್ ವಿಡಿಯೋಸ್ ಕೆಲ ಒಂದು ಪಾರ್ಜಿಡಲ್ಲ ಮಸ್ತ್ ಎಂಕ್ ಮೆಸೇಜ್ ಬರುತ್ತನು ಓಕೆ ವ್ಯಾಪಾರ ಪುಂಡು ವಿಡಿಯೋಸ್ ಅಂಜ ಎಡ್ಡೆ ರೆಸ್ಪಾನ್ಸ್ ತೆಗದಂಡೆ ಎಸ್ ಎಸ್ ಸೊ ಈ ಸತಿ ಟ್ರೈ ಮಲ್ಪುವೆ ಎಪಂಡ ಈ ಸತಿ ಪೋಪಿನ ಜಾಗಡ್ ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಪವರ್ ಉಪ್ಪುಜಿ ಪ್ರಾಪರ್ ರೋಡ್ಸ್ ಇಜ್ಜಿ ಓಕೆ ಸೊ ಆಯ್ತು ಮೇಲೆ ಡಿಪೆಂಡ್ ಆಪುಂಡು ಏಪ ಬಿದ್ದಣ್ಣು ಸರ್ ಸಂಡೇ 15th ಸೆಪ್ಟೆಂಬರ್ ಓಕೆ 6:30 ಕಾಪುಡು ಮಾರಿಗೋಡಿದ ಓಕೆ ಸೊ ಸಂಡೇ 15th ಗೆ ನಿಕ್ಲು 3 ಜನ ಬಿದ್ದಣ್ಣು ಓಕೆ ಸೂಪರ್ ಅಂಡ್ ಇತ್ತೆ 6:30 ಗದೆ 6:30 ಕಾಂಟ್ 6:30 7 ಆಪುಂಡು ಪಂಡ ಮಜ್ಜನ ಬರೋಂದಿಲ್ಲ ರೆಡಿ ಓಕೆ ಸೊ ಗೆಟ್ ಟುಗೆದರ್ ಸೊ ಅಲ್ತದ ಸಿವ ಪಾಪ ಓಕೆ ಗ್ರೇಟ್ ಸೊ ಒಂಜಿ ಅಲ್ತ್ರ ಬಕ 35 ಡೇಸ್ ಅಲ್ತ್ರ ಬಕ ರಿಟರ್ನ್ ಓಕೆ 30 to 35 ಡೇಸ್ ಪಂಡ್ರೆ ಗಾಪ್ ಡಿಪೆಂಡ್ಸ್ ಅದೇ ಓಕೆ ಅಂಡ್ ಇರ್ನ ಇಲ್ಲ ಇಂಚ ಸಪೋರ್ಟ್ ಸರ್ ದಿನೇಶ್ ಸರ್ ಎಂಕ್ ಸಪೋರ್ಟ್ ಪನ್ನೆನ್ನ ಡ್ಯಾಡ್ ಓಕೆ ಅರೆಗ್ಲ ಎನ್ ಲೆಕ್ಕನೆ ಅಂದೆ ಫುಲ್ ಗಾಡಿ ದೈಟ್ ಪೂರ ಬಾರಿ ಒಂದು ಬಂಡ ಆರು ಬನ್ನಗ ದುಂಬುಡು ತಂಚಿಲ್ಲ ಓಲ್ಡ್ ಬನ್ನಗ ಗಾಡಿ ಓಲ್ಡ್ 6 ಓಲ್ಡ್ 6 ಓಲ್ಡ್ ಬೇರೆ ಆಂಡಲ್ ಎಂಕ್ ಸಪೋರ್ಟ್ ಮಸ್ತ್ ಬನ್ನಗ ಎಂಕ್ ಆರೆಲ್ಲ ಗಾಡಿ ದ ಮಸ್ತ್ ಪೂರ ಮೋಕೆ ಮಸ್ತ್ ಓಕೆ ಓಕೆ ಅಂಚದ ಪೇರೆಂಟ್ಸ್ ನಕಲು ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ನಮ್ಮ ಒಯ್ಕಾಂಡಲ ಪೋಲಿ ಬಕ್ಕ ನಮ್ಮ ಫ್ರೆಂಡ್ ಸರ್ಕಲ್ ಮತ್ತೆ ಅನ್ನ ಪೋಪಿನಾತ್ ಬಕ್ಕ ಮೇರ್ ಸಚಿನೇರ್ ಆತ ಒಂದು ಮಲ್ತಿರು ನಮ್ಮನ್ನು ಸ್ಪೋರ್ಟ್ಸ್ ಮಲ್ತಿರು ಬಲ್ಲೆ ಪೋಯಿ ಅಂಡಲ ಪೋರೆ ಮನಸತ್ತುಂಡು ಓಕೆ ಅಂಡ ಪನ್ ಮೇರ್ ಪನ್ ಲೆಕ್ಕ ಸ್ಪಾನ್ಸರ್ ದೋಸ್ತಿನ ಫ್ರೆಂಡ್ ಸರ್ಕಲ್ ಅಕಲ್ನ ಪೂರ ನಂಗೆ ಒಂದು ತಂಡನೇ ನಾವು ಪೋಲಿ ಎಸ್ ಎಸ್ ಸಪೋರ್ಟ್ ಇತ್ತು 100% ಓಲ್ ಆಪುಂಡು ಅಂಡ್ ಈರ್ ದಾದ ವರ್ಕ್ ಮಾಡ್ತಂದಲ್ಲ ಸರ್ ಯಾನ್ ಆಕ್ಚುಲಿ ಮೆಕ್ಯಾನಿಕ್ ಓಕೆ ಡೀಸೆಲ್ ಪೆಟ್ರೋಲ್ ಅಂತ ಕಾರದ ಓಕೆ ಒಂಜಿ ಬಾಂಬೆಡ್ ಓಕೆ ಇದು ದುಂಬು ಬಾಂಬೆಡ್ ಇತ್ತ ಇದು ಇಡೆ ಬರ್ತದೆ 5 years ಅಂಡ್ ಓಕೆ ಗ್ರೇಟ್ ನಮ್ಮ ಪಡಬಿದ್ರೇಡ್ ವಾಶ್ ದ ಅಂದೆ ಒಂದು ಶಾಪ್ ಸೂಪರ್ ಸೊ ಅವೇ ಒಂಜಿ ಓಲಾ ಒಂಜಿ ರೈಡಿಂಗ್ ಅವಡ್ ಅಂತ ರಿಸ್ಕ್ ಪನ್ಪಿನಾಂಡಲ್ಲ ಒಂಜಿ ರಿಸ್ಕ್ ದಯಪನಗ ಆದ್ದಮ ದೂರ ಪೋಪ ಆಡೆ ಪೋಯ್ಬೇಕ ದಾದ ಆಪುಂಡು ಅವು ಕ್ವಶನ್ ಮಾರ್ಕೆ ಸೊ ಇತ್ತೆ ಫಾರ್ ಎಕ್ಸಾಂಪಲ್ ಎನ್ನ ಡೌಟ್ ಉಂಟು ದಯಪನ ಗಾಡಿ ಒಂಜಿ ವೇಳೆ ಹಾಳ ಅಂಡ್ ಅಲ್ಪ ಇರಿಗೆ ನೆಟ್ವರ್ಕ್ ಇಜ್ಜಿ ಅಲ್ಪ ಒಂಜಿ ರಿಪೇರಿದ ಅಂಗಡಿ ಇಜ್ಜಿ ಓಲೆ ಇಜ್ಜಿ ಸೊ ಅಪ್ಪಗ ದಾದ ಅಲ್ಪ ನಿಕ್ಕಲು ಒಂಡಾಗ್ಲು ಸ್ಪೇರ್ಸ್ ಫಸ್ಟ್ ಗೆ ಕ್ಯಾರಿ ಮಾಡ್ಪುವ ಏನ ಮತ್ತೆ ಬೋರ್ಡು ಪೂರ ಟೂಲ್ ಕಿಟ್ ಸ್ಪೇರ್ಸ್ ಬೇಸಿಕ್ ಗೊತ್ತುಂಡು ಮೇನ್ ಮೇರುಲ್ಲೇರು ಪಂಡ ಆರ್ ಆಕ್ಚುಲಿ ಅಂಗಲ ಒಂಜಿ ಕಾಪುಡು ಒಂಜಿ ಗ್ಯಾರೇಜ್ ಉಂಟು ಶ್ರೀದೇವಿ ಗ್ಯಾರೇಜ್ ಓಕೆ ಅವು ದೋಸಿನ ಕಲೆ ಎಂಗು ಪೂರ ಅವಲೆ ಫ್ರೀ ಟೈಮ್ ಯಾಪರ್ತನ ಅವಲೆ ಪೂರ ಅಲ್ಲ ಮತ್ತೆ ಅವನ್ ಎಂಗಲ ಹಬ್ ಇತ್ತಿಲಗ ಓಕೆ ಅವಂತ ಎಕ್ಸ್ಪೀರಿಯನ್ಸ್ ಅಪ್ಪ ನಿಂದ ಬೇಸಿಕ್ ಅವಲೆ ಪಂಡ ತೋಂದುಪ್ಪ ಮೇರ್ ಏನಲ್ಲ ಮೇರ್ ಮೆತ್ತು ಪಡೋದು ಧೈರ್ಯ ಉಂಟು ಅಂಚದ ಮೇರಂಜಿ ನಮ್ಮ ಪಿಲ್ಲರ್ ಅಂದೇ ಬರಲ್ಲ ಅದೇ ಓಕೆ ಅಂಚದ ಲಾವಂದು ದಾಲ ಅಂಚದಾಲ ಆಂಡ ಇದು ಮಟ್ಟ ಆತಿಜಿ ಆತ ಕಿನಿಂಜೆ ಮೈನರ್ ಹತ್ರ ಯಾನಂದ್ ಮಲ್ ಎಸ್ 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 ಕಿನಿಂಜೆ ಗೊತ್ತಿನ ಟೈರ್ ವಂಜ ನಮ್ಮದು ಗೊತ್ತು ದಾಲ ಮೇಜರ್ ದಾಲ ಅಂಡ ಮೇರು ಉಲ್ಲೇರು ಪಂಡ ಅಲ್ತಿರ ಆವು ದಾಲ ಮಲ್ಸಿರಲ್ಲ ಅಲ್ತಿ ಒಂಜಿ ಪಿದೆ ಬಾಡು ಗೊತ್ತು ಪಂಡ ಒಲ್ಪೊಂಜಿ ದಾಲ ಇಜ್ಜಿಡ ಬೈಕ್ ತುಮನ್ ಬೋಲಿ ಆ ಸ್ಟ್ರಾಂಗ್ ಉಲ್ಲೆ ಗ್ಯಾರೇಜ್ ಆಡೆ ಮುಟ್ಟು ಲಗ ಮಲ್ಪುರ ಓಕೆ ನಿಕಲ್ನ ಮೂಜಿ ಬೈಕ್ ಲ ಸೇಮ್ ಸರ್ ಸೇಮ್ ರಾಯಲ್ ಎನ್ಫೀಲ್ಡ್ ಹಿಮಾಲಯನ್ ಓಕೆ ಮೂಜಿ ಪಂಡ ಒಂದಕ್ಕೋಸ್ಕರ ನಿಕಲು ಪರ್ಚೇಸ್ ಮಾಡ್ತೀನಿ ಎಂಚ ನಿಕಲು ದುಂಬೆ ಎತ್ತನ ಎಂಚ ಈರಡ ಎಂಕರು ಇತ್ತೆ ಪರ್ಚೇಸ್ ಮಾಡ್ತೀನಿ ಮೇರಡ ಇತ್ತನು ಎಂಕಲು ಮರಣಿ ಪರ್ಚೇಸ್ ಮೇರಡ ಈರಡ ಇತ್ತನೆ 6 ಮಾಸದ ಬಣ್ಣ ರೈಡ್ಗೋಸ್ಕರ ಪಸದ್ದು ಓ ಮೇರ್ಲ ಕೂಡ ಸೆಕೆಂಡ್ ಹ್ಯಾಂಡ್ ಬೈಕ್ ಒಂದಿತ್ತೆ ಓಕೆ ಓಕೆ ಸೂಪರ್ ಸೊ ಅಡಮಟ ಪೋಪಿನ ಒಂಜಿ ಬಾರಿ ಖುಷಿ ಓಕೆ ಪಿರೋಡ್ ಇತ್ತೆ ಕುಲ್ ಒಂದು ಬರಲಿ ಅದು ಹೆಂಗ್ ಬರ್ಪಿನ ಲಗೇಜ್ ಇತ್ತು ಗಾಡಿ ಓಕೆ ಸೊ ಇತ್ತ ಫೋನಾಗ ಕ್ಯಾಮೆರಾ ವರ್ಕ್ ಪೂರ ಮಲ್ತೊಂದು ಬರ ಇತ್ತೆ ಏರ್ ಇತ್ತೆ ಕ್ಯಾಮೆರಾ ಜಾಸ್ತಿ ವಿಡಿಯೋಸ್ ಪರ ಅಂಜುಂಡು ಫೋಟೋಸ್ ಪರ ಆದುಂಡು ಓಕೆ ಓಕೆ ಎಡಿಟಿಂಗ್ ಪರ ಇಲ್ಲ ಒಂದು ಅಲ್ಪ ರೀಚ್ ಆಯ್ನ ಮಕ್ಕ ನೈಟ್ ಲ್ಯಾಪ್ಟಾಪ್ ಕ್ಯಾರಿ ಮಾಡ್ಪ
ಟ್ರೈ ಮಾಡೋದಿಲ್ಲ ಪಂಡ್ರೆ ಬಸಿ Yes, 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 yes. ನಾವು ಎಂಚ ಮಾಡ ಮ್ಯಾಕ್ಸಿಮಮ್ ಹಿಮಾಚಲ ಮುಟ್ಟ ಡೈಲಿ 1000 to 800 ಕಿಲೋಮೀಟರ್ ಇತ್ತೆ 800 to 1000 ಕಿಲೋಮೀಟರ್ಸ್ ಡೈಲಿ ಆತ ಸ್ಟ್ರೆಚ್ ಇತ್ತೆ ಬೇಗ ಆಡೆ ಮುಟ್ಟುವಾಗ ಪೂರ ಪ್ಲೇಸ್ ಪೋತೇನೆ ಪ್ಲೇಸ್ ಇಂಡಿಯಾ ಆಲ್ಮೋಸ್ಟ್ ಆಲ್ ಓವರ್ ಇಂಡಿಯಾ ಪೋತೇನೆ ಓಕೆ ಕಾಲ ಸಿಕ್ಕಿಂ ನಾರ್ತ್ ಈಸ್ಟ್ ಇಂದ ಬಾಕಿ ಉಂಟು ಓಕೆ ಮೇಘಾಲಯ ಓಕೆ ಒಂದು ಮಾತ್ರ ಸ್ಟ್ರೆಚ್ ಅಂಕಲ್ ಆಯ್ನತ್ ಕವರ್ ಮಾಡ್ಕೋ ಅಡೆ ಪೋಯಿನ ಮಕ್ಕೊಂದು ಸ್ಲೋ ಅಪ್ಪ ಎಸ್ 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 ಓಕೆ ಇತ್ತ ಮೂಲು ಮಾತಕ್ಲೆಲ್ಲ ಅಟಿಲ್ ಮಲ್ಪರೆ ಗೊತ್ತುಂಡು ಓಕೆ ಇರೇ ಗೊತ್ತುಂಡು ಓಕೆ ಇರು ಅಟಿಲ್ ಎಡ್ಡೆ ಮಲ್ಪರೆ ಪೂರ ವೆಜ್ ನಾನ್ ವೆಜ್ ವೆಜ್ ನಾನ್ ವೆಜ್ ಅಂಚದಲ್ಲ ಮಂಡೆ ಇದ್ದಿದ್ದು ಎರಡ್ಡೆ ಸೆಲೆಕ್ಟ್ ಮಾಡ್ದಾರೆ ಓಕೆ ಸರ್ ಇರೇಗೆ ಎಂಗ್ಲ ಬರ್ಬೋದು ಮೇನ್ ಫಿಶಿಂಗ್ ಓ ಅದೇ ಫಿಶಿಂಗ್ ಜೋರ್ ಮಾಡ ಓಕೆ ಸೊ ಅಂಚದ ದಾಲ ಮಂಡೆ ಬೆಚ್ಚ ಅದೇ ಸೊ ಒರಿಯ ಪೋಪಿನ ಹಿಡ್ದಲ್ಲ ಇಂಚ ಒಂಜಿ 3 ಜನ 4 ಜನ ಗ್ರೂಪ್ ಮಲ್ತಾನೆ ನಂಗೆ ಒರಿಯ ಜಾಸ್ತಿ ಟೆನ್ಷನ್ ಗೆತ್ತೊಂಡ್ರಲ್ಲ ಅಪ್ಪಾಜಿ ದಾದ ಮಲ್ಕೊಂಡು ಅಪ್ಪಾಗ ಈ 3 ಜನ ಸೇರ್ದು ಒಡೆಗ್ಲ ಪೋಪಿನ ನನ್ನ ಮೇನ್ ಇಂಟೆನ್ಷನ್ ವಿಡಿಯೋಸ್ ಮಾಡ್ಕೊಡೆ ಅಂಕ ಎಸ್ ಕಾಲ್ ರೈಡ್ ಹತ್ತು ಅವರ ಅಪ್ಪ 20 ನಮಗೆ ಹೆಲ್ಪ್ ಆಗುತ್ತೆ ತೆಂಗಲು 3 ಹೆಲ್ಮೆಟ್ ಇಲ್ಲ ಒಂದು ಡಿವೈಸ್ ಉಂಟು 3 ಜನ ಪಾತ್ರ ಒಂದು ಓಹೋ ಅಂಗಲಿಕ್ಕೆ 700 ಮೀಟರ್ಸ್ ಮಟ್ಟ ಕೇಳು ನಮಗೆ ಓಕೆ ಓಕೆ ಸೊ ಅವು ರೆಕಾರ್ಡ್ ಅಪ್ಪ ಎನ್ನೆಟ್ ರೆಕಾರ್ಡ್ ಆಪುಂಡು ವಾಯ್ಸ್ ಸೊ ಅವು ವಾಯ್ಸ್ ನನಗೆ ವಿಡಿಯೋ ಯೂಸ್ ಫನ್ ಉಪ್ಪುಂಡು ಓಕೆ ದಾದ ಇನ್ಫಾರ್ಮೇಷನ್ ನಾವು ಕೊರಲಿ ರೈಡ್ ದ ಬಗ್ಗೆ ಫೋನಾಗ ಓಕೆ ಸಂಜೆ ಮತ್ತೆ ಪ್ಲಾನ್ Okay. ಲಾಸ್ಟ್ ಟೈಮ್ ಲಮಲ್ ದಂಚನೆ ಸೊ ಈ ಸತಿ 3 ಜನ ಎಲ್ಲ ಇಂಟರ್ಕಾಮ್ ಎಸ್ ಎಸ್ ಓಕೆ ಸರ್ ಇತ್ತೆ ಓವರ್ ಆಲ್ ಹೂ ಪ್ಲೇಸ್ಗೆ ಕೂಡ ಸತಿ ಪನೋಲಿಯ ಹೂ ಪ್ಲೇಸ್ ಸ್ಟಾರ್ಟಿಂಗ್ ಏನ್ ಕಾಪುರ್ ಶುರು ಕಾಪುರ್ 15th ಸೊ ಕಾಪುರ್ ದಂಗಲ್ ಪುಣೆ ರೀಚ್ ಆಪ ಪುಣೆ ಹಾಲ್ಟ್ ಆಪ ಓಕೆ ಸೊ ನೆಕ್ಸ್ಟ್ ಡೇ ಮುಂಬೈ ರೀಚ್ ಆಪ ಅದು ಕೆಲವು ಪರ್ಚೇಸ್ ಉಂಟು ಕ್ಯಾಮರಾದ ಬೊಕ ಗಾಡಿದಂತೆ ಚೆಕಪ್ ಸೊ ಮುಂಬೈ ದಂಗಲು ಒಂದು ಗುಜರಾತ್ ರೀಚ್ ಆಪ ವಡೋದರ ಓಕೆ ಸೊ ಗುಜರಾತ್ ಜೈಪುರ್ ರಾಜಸ್ಥಾನ ಕೂಡ ಸಾರಿ ಗುಜರಾತ್ ಉದಯಪುರ್ ಒಂದು ನಮ್ಮ ಜೈಪುರ್ ಅಲ್ತರ್ದು ಕುರುಕ್ಷೇತ್ರ ಹರಿಯಾಣ ಕುರುಕ್ಷೇತ್ರ ಫಿಲ್ಮ್ ಕುರುಕ್ಷೇತ್ರ ಸೀದಾ ಜಿಬಿ ಬಂದೊಂಜಿ ಒಂದು ಹಿಮಾಚಲ್ ಅಲ್ತರ್ ಬೊಕ್ಕ ಚುಟ್ಕುಲ ಮಸ್ತ್ ಪ್ಲೇಸಸ್ ಉಂಟು ಓಕೆ ಸೊ ಪಿರ ಬನ್ನಾಗ ಮನಾಲಿ ಅದು ಅವು ಅಲ್ತ ಸ್ಪಿಟಿ ಫುರ್ ಮುಗಿದದ್ದು ಮನಾಲಿ ಅದು ಚಂಡೀಗಢ ಬರ್ಪ ಚಂಡೀಗಢ ಟು ಆಗ್ರಾ ಟು ಭೋಪಾಲ್ ಟು ಸೋಲಾಪುರ್ ಟು ಹಂಪಿ ಟು ಬ್ಯಾಂಗ್ಳೂರ್ ಅದು ಮಡಿಕೇರಿ ಅದು ಇಂಚ ಓಕೆ ಸೂಪರ್ ಸೂಪರ್ ಸೊ ಅವೇ ನಮ್ಮ ಏನರ ಸಾಧ್ಯ ಇಜ್ಜಿ ನಿಕುಲು ಇತ್ತೆ ಇಂಚ ಪಂಡ್ರಗ್ ಈಜಿ ಬಟ್ 45 days 35 days ನಮ್ಮ ಒಂಜಿ ಪನ್ಪಿ ನಮ್ಮ ಅಪ್ಡೇಟ್ಸ್ ಕೊರೊಂದು ಇಪ್ಪುಡ ಜನಕ್ಕಳು ಕಾತೊಂದು ಇಪ್ಪರು ಏನ ನೆಕ್ಸ್ಟ್ ಒಡೆ ಬೈದೇರು ಒಡೆ ರೀಚ್ ಆಗ್ತಾರಂತ ಓಕೆ ಸರ್ ಒಂಜಿ ಪ್ರಶ್ನೆ ಈ ಇತ್ತ ಬೈಕ್ ಒಂಜಿ ವೇಳೆ ಹಾಳಾಣದೆ ಬಂಕ ಅಪಗ ಪಾರ್ಟ್ಸ್ ಇಜ್ಜಿ ಅಪ್ಪಾಗ ಏನು ಮಲ್ಪೊಲಿ ಸರ್ ಅಪ್ಪ ಇನ್ನೊಂದು ಮೈಂಡ್ ದಾದ ಥಾಟ್ಸ್ ಉಂಟು ಆ್ಯಸ್ ಇರುತ್ತೆ ಒಂಜಿ ಮೆಕ್ಯಾನಿಕ್ ಅಂದೇ ಪನ್ಪರು ಸೊ ಅಪ್ಪಾಗ ಒಂಜಿ ಒಂಜಿ ಐಡಿಯಾ ಪಾರ್ಟ್ಸ್ ಸಜ್ಜಿಡ ಕಾರ್ ಕೊರೊಂದೆ ಬರೋಡು ಅವರಿಗೆ ಟೋಯಿಂಗ್ ಮಲ್ಪೋಡು ನೆಕ್ಸ್ಟ್ ಆಪುಂಡು ಹೈಟ್ ಇಂಜಿನ್ ಪುರದಲ್ಲ ಫಾಲ್ಟ್ ಬರ್ಪುಜಿ ಓಕೆ ಆಕ್ಚುಲಿ ಆಕ್ಸಲೇಟರ್ ಕೇಬಲ್ ಕಟ್ಟಾಂಡ ಸಾಧಾರಣ ಮಟ್ಟ ಬಲ್ ಬಾರ್ದಾಂಡಲ ಬತ್ತಂಬರ್ಲಿ ಬ್ರೇಕ್ ಇಜ್ಜಿಡಲ ಫ್ರಂಟ್ ಬ್ರೇಕ್ ಉಪ್ಪುಂಡು ಅಂಚಾಂಡಲ ಬರಲಿ ಪಂಚರ್ ಆಂಡಲ ನಂಗೆ ಮಲ್ತಂಬರಲಿ ಟ್ಯೂಬ್ ಉಪ್ಪುಂಡು ಆಪ್ಷನ್ ಉಪ್ಪುಂಡು ಅಂಚಾಂಡಲ ಬರಲಿ ಓಕೆ ಬೊಕ್ಕ ಇಂಜಿನ್ ದಾಲ ಉಲಾಯ್ಡದಲ್ಲ ಪಾರ್ಟ್ಸ್ ದಾಲ ಒಂದಾಂಡ ನಮ್ಮ ಟೋಯಿಂಗ್ ಮಲ್ಪೋಡ ಪತ್ತಂಬರ್ಲಿ ಬರೋಲಿ ಮಾತ್ರ ನಮ್ಮ ಊರು ಮುಟ್ಟ ಬರ್ಪ ನಮ್ಮ ಇಂಚಲ ಅವು ಗ್ಯಾರಂಟಿ ಕಾರ್ ಬರೋಂದಾಂಡಲ ಬರ್ಪ ಓಕೆ ನಿಖಿಲ ರಡ್ಸನಕ್ ದಾಲ ಮಂಡೆಚ್ಚ ಕಾಮಿಡಿ ಇಲ್ಲಿ ಅದೇ ಓಕೆ ಸೂಪರ್ ಆ್ಯಂಡ್ ಕೆಲವೊಂದು ಸತಿ ಸಚಿನ್ ಸರ್ ಮತ್ತೆ ಮೇ ಬಿ ಜಾಸ್ತಿ ಅದು ಪೆಟ್ರೋಲ್ ಇತ್ತು ನಮ್ಮ ಒಂಜಿ ಟ್ಯಾಂಕಿಗೆ ಇತ್ತೆ ಎಂದು 15 ಲೀಟರ್ ಅವು ಇಂಚ ಮಲ್ಪಾರು ಟ್ಯಾಂಕ್ 5 ಲೀಟರ್ ಎಕ್ಸ್ಟ್ರಾ ಟ್ಯಾಂಕ್ ಕ್ಯಾರಿ ಮಲ್ಪುವ ಸೊ ಮುಲ್ಪಂಚ ಮನೆಗಳಿಗೆ ಜಿಬಿ ಮುಟ್ಟದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಆಯ್ತು ಕಾಜಾಡ ಎಂಗ್ಲೆ ಒಂಜಿ ಅವ್ಲು ಮಾಡ್ತಿಕ್ಕು ಪೆಟ್ರೋಲ್ ಬಂಕ್ ಅವು ವರ್ಲ್ಡ್ ದ ಹೈಯೆಸ್ಟ್ ಅಲ್ರೆಡಿ ಪೆಟ್ರೋಲ್ ಬಂಕ್ ಒಂಜಿ ಉಪ್ಪು ಓಕೆ ಇದಕ್ಕೆ ಸ್ಪಿಟಿವಲ್ ಮೇನ್ ಏನ ಬಣ್ಣ ಒಂಜಿ ಪೋಸ್ಟ್ ಆಫೀಸ್ ಉಂಟು ಅವಳ ವರ್ಲ್ಡ್ ದ ಹೈಯೆಸ್ಟ್ ಆಲ್ಟಿಟ್ಯೂಡ್ ಉಪ್ಪು ಓಲ್ಡ್ ಪೋಸ್ಟ್ ಆಫೀಸ್ ಮಸ್ತ್ ಓಕೆ ಒಂಜಿ ಅವಳ ಪೆಟ್ರೋಲ್ ಬಂಕ್ ಒಂಜಿ ಉಪ್ಪು ಅವಳ ವರ್ಲ್ಡ್ ದ ಹೈಯೆಸ್ಟ್ ಆಲ್ಟಿಟ್ಯೂಡ್ ಸ್ವಲ್ಪ ಪೆಟ್ರೋಲ್ ಇತ್ತಿನ ಕರೆಂಟ್ ಇತ್ತಿನ ಅವಳ ಇಜ್ಜಿ ಸೊಂಚ ಅಂಕಲ್ 9 ಲೀಟರ್ ಕ್ಯಾನ್ ಉಂಟು ಪೂರ ಗಾಡಿ ಲಾಸ್ಟ್ ಟೈಮ್ ಕ್ಯಾರಿ ಮಲ್ದ ಈ ಸತ್ತಿಲ್ಲ ಬ್ಯಾಕಪ್ ಸೇಫ್ ಓಕೆ ಸೊ ಪೊಯ್ಸತಿ ಇರ್ನೊಟ್ಟು ಏರಿತ್ತೀನಿ ಅಭಿ ಬಂದಿತ್ತು ಅಭಿ ಶೆಟ್ಟಿ ಈ ಸತಿ ಹಾಗೆ ಒಂದು ಬೇತೆ ವರ್ಕ್ ಇತ್ತು ಓಕೆ ಬೇತೆ ವರ್ಕ್ ಇತ್ತು ಅಂಚಾದ ಬೈಜರಿ ನಿಖಲಿಗೆ ಒಂಜಿ ಚಾನ್ಸ್ ಅದೇ ಓಕೆ ಸೊ ರವಿ ಸರ್ ಇದೆ ಇರ್ ಮದ್ಮೆ ಯಾರು ಏಪ ಮದ್ಮೆ ಏನು ಬಂದೆ ಮದ್ಮೆ 1 year ಬ್ಯಾಕ್ ಎಂಚ ಸಪೋರ್ಟ್ ಉಂಡೆ ಸರ್ ಇರ್ನ ವೈಫ್ನ ಫುಲ್ ಸಪೋರ್ಟ್ ಆರೆ ಫುಲ್ ಸಪೋರ್ಟ್ ಬಲ್ತೇನೆ ಬಂದೆ ಬೈಕ್ ಪೂರ ಆರೆ ಓಕೆ ಆ ಸಪೋರ್ಟ್ ಬೋರ್ಡ್ ಆಗ್ಬಿಡದೆ ಕೆಲವರಿಗೆ ಉಪ್ಪುಜಿ ಇಲ್ಲಾಡ್ದೆ ಆಗಿ ನಿಕ್ ಪೊಕ್ಕಡೆ ಮನ್ಪೆ ಕುಲರ್ ಆಪ್ ಜನಿಗಳಿಗೆ ಅಂಚ ಮನ್ಪೇರೆ ಆಂಡಲ ಒಂಜಿ ಇಲ್ಲದ ಸಪೋರ್ಟ್ 100% ಬೋರ್ಡ್ ಆಪುಂಡು ಓಕೆ ಸೊ ರವಿ ಸರ್ ಈ ರೀತಿ ಪಿದೇವ್ರು ಹೊಡಿತಾರೆ ಮನ್ಪಾರು ಸೊ ಈತ ಮೂಲು ಬತ್ತಾರೆ ಇಂಚಿ ಊರು ಸೊ ಒಂಜಿ ಬೈಕ್ ರೈಡ್ ಮಲ್ಪುಡು
ಅಂಡ್ ಕಾರ್ ಮಿನಿ ಪೋಪರ ಕಾರ್ ರೈಡ್ ಪೋಪರ ಕಾರ್ ಟ್ರ್ಯಾಕ್ ರೇಸ್ ರೇಸ್ ಪೋಪರ ಓಕೆ ಪೂರಾ ಬಾರಿ ಡೇಂಜರ್ ಮಾರ ನಿಕಲ್ಲ ಬಾದ್ಯರ್ ನಾನು ರೇಸ್ ಒಟ್ಟಾರೆ ರೇಸ್ ಮಲ್ಪೋರ ನಿಂಚ ನಿಕಲ್ಲ ಟೀಮ್ ಉಂಡು ಟೀಮ್ ಆಡ್ನ ಬೇಟ್ ಟ್ರ್ಯಾಕ್ ಉಂಡು ಬೇತೆ ಬೇತೆ ಕಾದ ಬೇತೆ ನಂಡೆ ಟೀಮ್ ಅಂದೆ ಮುಡಿಬಿದ್ರಿ ಓಕೆ ಬೊಕ್ಕ ಬೈಕ್ ಆಫ್ ರೋಡಿಂಗ್ ಪೋಪ ಬೈಕ್ ರೇಸ್ ಉಂಡು ಬಟ್ ಸೇಫ್ಟಿ ಇಸ್ ವೆರಿ ಇಂಪಾರ್ಟೆಂಟ್ ಅನ್ನೋದು ಸೇಫ್ಟಿ ಲೀಗಲ್ ರೇಸ್ ಲೀಗಲ್ ರೇಸ್ ಈಗ ರೋಡ್ ಸತ್ತು ಆಫ್ ರೋಡ್ ಟ್ರ್ಯಾಕ್ ಓಪನ್ ಟ್ರ್ಯಾಕ್ ಅವು ಈವೆಂಟ್ ಓಪನ್ ಆಯ್ತಾ ಓಕೆ ಐ ಗಿಟ್ ಓಕೆ ಬಟ್ ಎನ್ನ ಒಂಜಿ ಯೋಚನೆ ಬಂದಾಗ ಕೆಲವರು ಫಾರ್ ಎಕ್ಸಾಂಪಲ್ ಡಿಗ್ರಿ ಡಿಪ್ನ ಜೋಕುಲು ಬೈಕ್ ತಿಕ್ಕಿ ಕೂಡಲೇ ರಪ್ಪ ಪೋಪೇರು ಆ ಕಡೆ ದಾದ ಅನ್ಪರೀರು ಬಂಡ ಮೈನ್ ವೆರಿ ಸ್ಪೀಡ್ ಪೋಪೇರು ಕೆಲವು ಬೈಕ್ ಪವರ್ ನಮಗೆ ಗೊತ್ತು ಪೋಡು ಪೂರ ಬೈಕ್ ಟೈಪ್ ಬೈಕ್ ಬಿಡ್ತೇನೆ ಕರೆಕ್ಟ್ ಒಂಜಿ ಬೈಕ್ ಒಂಜಿ ಪವರ್ ಉಪ್ಪು ಆಯ್ತು ನಮಗೆ ಗೊತ್ತು ಪುಡು ನಮಗೆ ಅವು ಕೋರ್ನ ಎತ್ತು ಪೋಪುಂಡು ಅವೇನು ಬ್ರೇಕಿಂಗ್ ಒಂಥರ ಗೊತ್ತು ಪುಡು ಬಟ್ ಆಯ್ತು ಕಂಟ್ರೋಲಿಂಗ್ ಗೊತ್ತು ಪುಡು ఒక మెయిన్ సేఫ్టీ గేర్స్ ಕರೆಕ್ಟ್ ಎಂಗ್ಲು ಪೋನಾಗ ಟಾಪ್ ಟು ಬೂರ್ನಲ್ಲ ಎಂಗ್ಲಿಗೆ ಬೂರ್ನಲ್ಲ ಹೆಲ್ಮೆಟ್ ಸ್ಕ್ರಾಚ್ ಆಪುಜಂಗಲ್ಲ ಸ್ಕ್ರಾಚ್ ಆಪುಜಿ ಬಟ್ ಆ ತಿಂಗಳು ಸೇಫ್ಟಿ ಫುಲ್ ಕವರ್ ಅದು ಓಕೆ ಓಕೆ ಉಲಾದ ಇಂಟರ್ನಲ್ ಪೆಟ್ಟಾವು ಸ್ಕ್ರಾಚ್ ಒಲ್ಪಲ್ಲ ಆಪುಜಂಗಲ್ಲ ಸ್ಕಿನ್ ಗಿಂದಲ್ಲ ಒಂದು ಆಪುಜಿ ಅತೆ ಮೈನ್ ಅವ ಬುಟ್ರೆ ಗೊತ್ತು ಬಿಡುತ್ತೆ ಈತ್ ರೈಡ್ ಪೋತೆ ಅಲ್ಲ ದೇವ್ರ ಆತಿಜಿ ಬಟ್ ಕಿನಿಗೆ ಜನ ಬೂರ್ವನೆ ನಮ್ಮ ಸ್ನೋ ಫಾಲ್ಟ್ ಮತ್ತ ಗ್ರಿಪ್ ಮಿಸ್ ಅದು ಈ ಸತ್ತೆಲ್ಲ ಪಂಡ್ರೆ ಒಂದು ಕರೆಕ್ಟ್ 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 ಅವ ಮತ್ತ ಸ್ಟಾರ್ಟಿಂಗ್ ಎಂಗಲ ಒಂದು ಪುನು ಜಾಪುನು ಎಸ್ ಎಸ್ ಸೂಪರ್ ಸೊ ಅವೇ ಕೆಲವೊಂಜಿ ಜೋಕುಲು ಟ್ರಾಶಿ ಪೋಪೇರು ಮಸ್ತ್ ಐತೆ ಕೆಲವೊಂಜಿ ಬೈಕ್ ಹಿಡ್ಬುರ ಪೋಪಿನ ಒಂಜಿ ತೂನಾಗ ಬಾರಿ ಬೇಜಾರಾಪಣ ಒಬ್ಬರು ತೋರೆ ಪೋನಾಗ ನಿಕ್ಕುಲು ಒಂಜಿ ಕೆಲವು ಮೆಸೇಜ್ ಪನೋಡ ಆಪುಂಡು ಈ ಒಂಜಿ ಪ್ರೋಗ್ರಾಮ್ ಎಂಡ್ ಪೂರ ನೆಟ್ಲ ಬಂದ್ ಅಂದ್ ಓಕೆ ಸೊ ಸೂಪರ್ ಆ್ಯಂಡ್ ಮಸ್ತ್ ಅದು ಪಾತ್ರಗ ಕಿಂಚ ಬ್ರೇಕ್ ಐತನ್ಗ ಓಕೆ ಎಸ್ ವೀಕ್ಷಕರ ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರುತ್ತೆ ಓಕೆ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೊಡೋರ ಸ್ವಾಗತ ಸರ್ 3 ಜನಕ್ಲ ಓಕೆ ಸೊ ಇಂಚಿನ ನಿಕನ ತೆಲ್ಕೆ LNG 35 days ಬ್ಯಾಕ್ ಬಂದಾಗಲ್ಲ ನಾ ಮಸ್ತ್ ಚೆಲ್ಕೆ ಮಸ್ತ್ ಸ್ಮೈಲ್ ಉಪ್ಪು ಮುಗಿಂಡತ್ತ ಒಂಜಿ ಬಾರಿ ಬೇಜಾರ ಮುಗಿಂಡದ ಗಮ್ಮತ್ ಅದೇ ಮುಗಿಂಡತ್ತ ಅಂದ ಓಕೆ ಕೂಡ ಒಂಜಿ ವರ್ಷ ವೆಯ್ಟ್ ಮಲ್ಪಡ ಓಕೆ ಸೊ ಅವೇ ಈ ಒಂಜಿ ರೈಡ್ ಬಾರಿ ಎನ್ನನಾಗನೇ ಒಂಜಿ ಮೈಂಡೆಡ್ ಮಸ್ತ್ ಯೋಚನೆ ಊರು ಬರ್ಪ ಬಕ್ಕ ಕೆಲವು ಊರ್ದಕ್ಕೆಲ್ಲ ಬಾರಿ ಒಂಜಿ ಮೈಂಡೆಡ್ ಉಪ್ಪು ಮಕ್ಕಳು ಕಾಲು ತಿರ್ಗೆರೆ ಒಪ್ಪಿನಿ ಸೊ ಇಂಚಿನ ಕೆಲವು ಪುರ ಪಾತ್ರಲ್ ಬರ್ಪ ಸೊ ಸಚಿನ್ ಸರ್ ಒಂದೇ ಬಗ್ಗೆ ದಾದ ಅನ್ಪಾರ ಐತೆ ಕೆಲವರು ಊರ್ದಕ್ಲು ಒಂಚೂರು ಕೆಲವೇ ಐತೆ ಎನ್ನ ಎಟ್ಟು ಉಪ್ಪು ನಮಗೆ ಪೂರ ಆಲ್ಮೋಸ್ಟ್ ಪೂರಗಳು ಗೊತ್ತುಂಟು ದೇವ್ ಒಪಿನಿ ಓಕೆ ಕೆಲವರಿಗೆ ಎಂಚ ಬಂಡ ಪಿರಿಯಡ್ ಬಂದ್ಪೇರು ಎನ್ನ ಎದುರು ಬಂತು ಪಿರಿಯಡ್ ಬಂದ್ಪೇರು ಆಯ್ ಒಪ್ಪಿ ಗಮ್ಮತ್ತಿಗೆ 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 ನಾನು ಫ್ಲೈಟ್ లో ಒಪ್ಪೇನು ಫ್ಲೈಟ್ ಬೋಲಿ ಕಮ್ಮಿಡ 1 ಲಕ್ಷ ಖರ್ಚು ಬಂದದ್ದು ಇದು 3 ಲಕ್ಷ ಒಂದು ಬಂಡ ರಿಸ್ಕ್ ತುಂಬ ಪೋಡುಂದಿಜ್ಜಿ ಎಸ್ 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 ಎಂಗೊಂಜಿ ಬಂಡ ಯಾನೇನ ಪೋಪೆ ಒಂದು ಜನಕ್ಕೆ ತುಜಿ ಪೋಡೆ ಸೊ ಅವನೇ ವಿಡಿಯೋ ಮಂತ್ ಪಡೋದಿಲ್ಲ ಕರೆಕ್ಟ್ ಕರೆಕ್ಟ್ ದಾದನ ಒಂಜಿ ಆಸೆ ಉಪ್ಪು ನಮ್ಮ ಲೈಫ್ ದಾದನ ಮರಳು ಉಪ್ಪುಣಿ ಬೇತೆಗಳ ಸಿಗರೇಟ್ ಉಪ್ಪು ಪರ್ಪಿನ ಉಪ್ಪು ನಮಗೊಂದು ಬೈಕಿಂಗ್ ಒಂದು ಮರಳು ಉಂಟು ಎಸ್ ಅದೆಲ್ಲ ಹಾಳತ್ತ ಎಡ್ಡೆನೆ ಹಾಳತ್ತ ಬೈಕಿಂಗ್ ಇದು ಮೊಟ್ಟ ಇರಲ್ಲ ಹಾಳತ್ತ ಯಾಪ ಮೊಟ್ಟ ಬಂಡ ಹಾಕಲು ಸರಿ ಬುಡ್ನ ಮುಟ್ಟ ಕರೆಕ್ಟ್ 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 ಬೈಕ್ ಹಾಳು ಉಂಡು ಎಸ್ ಎಸ್ ಇರ್ಪನ್ನೆ ಕರೆಕ್ಟ್ ನಮ್ಮ ಓಂಜಿ ತುಂಬ ನಮಗೆ ಮೇನ್ ಕರೆಕ್ಟ್ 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 ಓಕೆ ಸೊ ದಿನಚರಿ ಇರ್ದೆ ಇರ್ಪನ್ಲೆ ಐತೆ ಊರ್ದಕ್ಲು ಇರಗಿತ್ತು ಮೇ ಬಿ ಒಂದು ಫಸ್ಟ್ ಟೈಮ್ ಇರ್ಪೋಂದುಲ್ಲರು ಇರಗ ಮಸ್ತ್ ಜನ ಬಂದ್ಬಾರೆ ದಾಗಿ ಅಂತ ಪಕ್ಕಡೆ ಅಂಚ ಕೆಲವು ಜನ ಬಂದ್ಪೇರು ಇರಗ ಎಕ್ಸ್ಪೀರಿಯನ್ಸ್ ಆದುಪ್ಪು ದಾದ ಅನ್ಪರ ಐತ ಬಗ್ಗೆ ಅನ್ಪೇರ ಕಲೆಗೆ ನೆತ್ತ ಬಗ್ಗೆ ಗೊತ್ತುಜ್ಜಿ ಗಾಡಿದ ಬಗ್ಗೆ ಐಗ ಒಂಜಿ ಶಾಕ್ ಒಂದು ಬಂದ್ಪೇರ ಅಂತ ಮಾತಾಗಲ್ಲ ಒಂಜಿ ಶಾಕ್ ಉಪ್ಪು ಮೇರ್ಪನ್ ಲೆಕ್ಕ ಕೆಲವು ಡ್ರಿಂಕ್ಸ್ ದ ಸಿಗರೇಟ್ ದ ಒಂಜೊಂಜಿ ಒರಿಯ ಶಾಕ್ ಉಪ್ಪು ಎಂಕಲೆ ಮನ್ನಾಗ ಗಾಡಿದ ಕಾರ್ದ ಕ್ರೇಜ್ ಜಾಸ್ತಿ ಅಂಚ ಬೈಕ್ ತಿರ್ಗುನ ಒಂಜಿ ಬೇತೆ ಊರ್ದ ಕಲ್ಚರ್ ಅಕುಲ್ ಎಂಚ ಉಪ್ಪೇರು ಇತ್ತೆ ನಮ್ಮ ಊರ್ದ ನಾವತ್ತು ಒಂದು ಉಪ್ಪು ಅಂಚ ಬೇತೆ ಊರ್ದಲ್ಲ ಅಕುಲ್ ಎಂಚ ಅಕಲ್ನ ದಿನಚರಿ ಎಂಚಿನ ಅಕಲ್ನ ಫುಡ್ ಏನ ಅಕಲ್ನ ಎಂಚ ಬದುಕೇರು ಅಕಲ್ನ ಊರ್ದ ಅವಸ್ಥೆ ಏನು ತೋಲಿ ಇತ್ತೆ ನಮ್ಮ ಊರುಡು ಬೋಡ್ತಿನತ್ತ ಲಾಯ್ಕ ರೋಡ್ ಉಂಡು ಕೆಲವು ಕೋಟಿ ಪಂದ್ ಪ್ರೈಜ್ ಎನ್ಪರ ಕೊಡ್ತಲ್ಲ ಗೊರಿಟ್ ಮಾಡೋ ಬೋಡು ಅದಲ್ಲ ಪಂದ್ ಪ್ರೈಜ್ ಅಕಲ್ನ ದಿನಚರಿ ಎಂಚಿನ ಅಕಲ್ನ ರೋಡ್ ದ ಅಕಲ್ ಉಪ್ಪುನ ವ್ಯವಸ್ಥೆ ಎಂಚಿನ ಅಕಲ್ನ ಫುಡ್ ಎಂಚ ಉಪ್ಪೇರು ಪರಿಚಯ ನಮ್ಮ ಬೇತೆ ಬೇತೆ ಊರು ಬೋದು ಏರೆ ಎಂಚ ಉಪ್ಪೇರು
ಅಕಲ ದಿನಚರಿಂಚಿ ನಾವು ಒಂದು ತೂಪಿನಲ್ಲ ನಂಗೆ ಕೊಂಚ ಖುಷಿ ಎಸ್ ಎಸ್ ಗಮ್ಮತ್ ಗಮ್ಮತ್ ಮಲ್ಪುಂಡ ಮೇರ್ ಬನ್ ಲೆಕ್ಕ 2 ಲಕ್ಷ ಎಂಗಲೆ ಒಡೆಲ್ಲ ಬೋದು ಲೈಟೆಡ್ ಬೋರ್ತಿನ ಅದು ಪ್ಯಾಕೇಜ್ ಎಂಕುಲು ಈತ ರಿಸ್ಕ್ ಗೆ ತಂದು ಬೈಕ್ ಆತ ಕಂಡೀಷನ್ ಮಲ್ತದು ಮುಲ್ಸುರ್ದು 10,000 ಕಿಲೋಮೀಟರ್ ಬೋಪಿನ ಕೊಸಲ ಅಣಿ ಮುಟ್ಟ ಪೋದು ರಿಟರ್ನ್ ಬರ್ಪಿನ ರೋಡ್ ಎಂಚಿನ ಹಾಪುಂಡು ರೋಡ್ ಎಂಚಂಡು ಕ್ಲೈಮೇಟ್ ಒಂಜಿ ಬಸ್ ಹಾಪುಂಡು ಐಸ್ ಒಪ್ಪುಂಡು ಎಂಗಲ ಹೆಲ್ತ್ ಗೆ ಎಂಚ ಹಾಪುಂಡು ಇತ್ತೆ ನಮ್ಮ ಹೆಲ್ತ್ ಗೆ ಮುಲ್ತ ಊರ್ದ ಒಂದಿಕ್ಕ ಸಟ್ಟಾದ ಉಪ್ಪ ಮುಲ್ತರ್ದು ಬೊಂಬೈ ಅಂಚಿಡ್ ಬ್ಯಾಂಗ್ಳೂರ್ ಅಂಚಿ ಕೇರಳ ಒಪ್ಪ ಐಟರ್ದ ಅಂಚಿ ಪೋದು ಗೊತ್ತು ಅಂಚಿ ಬೋಂಡ ನಮ್ಮ ಹೆಲ್ತ್ ಬಗ್ಗೆ ಎಂಚಿನ ಅವು ಪೂರ ಅಲ್ಪ ಕೊಡಿಂಜಿ ಏನ ಲಾಸ್ಟ್ ಟೈಮ್ ಬೋದ ಇಂಕ ಒಂದು ಪೋಷರ್ ಟ್ರಿಪ್ ಇಡ್ತಿಜಿ ಫಸ್ಟ್ ಟ್ರಿಪ್ ಎಂಕ ಕಾರ್ದುಂಗ್ಲ ಪೋಯ್ತಿ ಅಲ್ಪ ಆಕ್ಸಿಜನ್ ಉಪ್ಪುಜಿರಿ ಓಕೆ -10 to -80 ಮುಟ್ಟ ಒಂದು ಉಪ್ಪುಂಡು ಸ್ನೋಫಾಲ್ ಉಪ್ಪುಂಡು ಅವಲಿ ಆಕ್ಸಿಜನ್ ಇಜ್ಜಿನ ಬ್ರೀತಿಂಗ್ ಕಮ್ಮಿ ಪ್ರಾಬ್ಲಮ್ ಓಕೆ ಅಲ್ಪ ಗಾಡಿಲ ಬೋರ್ ಉಂಟಂಗಲ್ಲ ಪಂಡ ಸ್ನೋಫಾಲ್ ಉತ್ತೆ ಇದಕ್ಕೆ ಬ್ಲಾಕ್ ಐಸ್ ಉಪ್ಪುಂಡು ರೋಡ್ ಸೊ ಟೈರ್ ಗ್ರಿಪ್ ಸಿಕ್ಕು ಮುಂಜಿನ ಸಲ ಬೋರ್ದೇನೆ ಓಕೆ ಸ್ಲೋಟೆ ಫಸ್ಟ್ ಗೇಟ್ಲ ಇಜ್ಜಾನೆ ತಿತ್ತ ಕಾರ್ ಬ್ರೇಕ್ ಮಾಡಲ ಬೋರುವಾರ ಆಕ್ಸಿಲೇಟರ್ ಕೊಡಲ ಬೋರುವಾರ ಓಕೆ ಓಕೆ ಸೊ ಬೈಕ್ ದರ್ಪರ ಅಂತ ನಮಗೆ ಶಕ್ತಿ ಪೂಜಿ ಕರೆಕ್ಟ್ ಅಂಚಿನ ಮಸ್ತ್ ಡೆತ್ ಇಲ್ಲ ಅಲ್ಪ ಅಂಚಿನಗಲ್ಲ ಪಂಡ ಆಕ್ಸಿಜನ್ ಇಜ್ಜಿಂದೆ ಎಸ್ ಎಸ್ ಬೈಕಿತ್ತ ಡೈಮಾಕ್ಸ್ ಪಂಜು ಟ್ಯಾಬ್ಲೆಟ್ ಹಾಕೊಂಡು ಸೊ ಅವೇನೆಂಕುಲು ನಾಲ್ ಬ್ರೀತಿಂಗ್ ಪ್ರಾಬ್ಲಮ್ ಬತ್ತಂಡ 5 ಡೇಸ್ ತುಂಬ ಅವೇನು ದೆತ್ತು ನೋಡು ಓಕೆ ಸೊ ಅವೇ ಏನು ಬಂದ್ಬಿಡಿ ಇದು ರಿಸ್ಕ್ ಇತ್ತದ ನಮ್ಮ ಪೋಂದು ಕೆಲವರಿಗೆ ಅರ್ಥ ಆಪಿಸಿ ಕೆಲವರು ಡ್ಯಾಗ್ ಪೋಪಿನಿ ಅವಿ ಪಲ್ಲೆಗರೆ ಅಟ್ಯಾಚ್ ಮಲ್ಲಜಿ ಇಟ್ ಪೀರಿಯಡ್ ಪಂಡ್ರಬಲ್ಲಿ ಎಸ್ ಅವು ಬೇಜಾರ 100% ಡ್ಯಾಗ್ ಬಂದ ಸಪೋರ್ಟ್ ಕೊಡ್ತಿದೆ ಮಲ್ಲಜಿ ಪಂಡ್ರಬಲ್ಲಿ ಓಕೆ ಒಂಚೂರು ಓಕೆ ಓಕೆ ನಾಡಲ್ಲ ಪಾಡಾಬಿಡು ಇಂಚ ಪಂಡ್ರಬಲ್ಲಿ ಕರೆಕ್ಟ್ ಓಕೆ ಸೊ ರವಿ ಸರ್ ಇತ ಈರೆ ಒಂಜಿ ಮೇ ಬಿ ದುಂಬು ರೈಡಿಂಗ್ ಪೋಂತಾರೆ ಇಂಚ ಇದು ಈದ್ ಇಂಚಿನ ಕೆಲವು ರೈಡ್ಸ್ ಪೋತಾರೆ ಜಾನ ಒಂದು ಸೋಲೋ ಅದು ಪೋಂತೆ ಗ್ರೂಪ್ ರೈಡ್ ಪೋಂತೆ ಓಕೆ ಬಟ್ ಒಂದು ಫಸ್ಟ್ ಟೈಮ್ ಲಾಂಗೆಸ್ಟ್ ರೈಡ್ ಅಲ್ಲ ಸಚಿನ್ ನಟ್ಟು ಓಕೆ ಸಚಿನ್ ನಟ್ಟು ಎಸ್ಡಿ ರೈಡ್ ಮನ ಪೋತೆ ಮನೆ ಎಸ್ಡಿ ದಂಗಲ ಟೀಮ್ ಉಂಡು ಎಂಜಿಒಸಿ ಒಂದು ವೇಮ್ಸ್ ಇಂದ ಬೆಂಗಳೂರು ಓಕೆ ಸೊ ಐಟಿಂಗ್ ವರ್ಷದಲ್ಲಿ ಒಂದು ಮೂಜಿ ರೈಡ್ ಉಪ್ಪುಂಡು ಮನೆ ಕೇರಳ ಉಪ್ಪಡು ಅವ ಮೀಟಪ್ ಉಪ್ಪುಂಡು ಆಲ್ ಇಂಡಿಯಾ ಮೀಟಪ್ ಸೊ ಅಂಚಂಗಲ್ಲ ಮಸ್ತ್ ಸಲ ರೈಡ್ ಉಪ್ಪುಂಡು ಅದೇ ಓಕೆ ಸೊ ಇನ್ ಫ್ಯೂಚರ್ ಪ್ಲಾನಿಂಗ್ ಉಂಡೆ ಕಾರ್ ಉಡು ಪೋಪಿನ ಎಂಕ ಕಾರ್ ಚೂರ್ಲೆಸ್ಟ್ ಅಡ ಕಾರ್ ಒಂಜುಂಡು ಅವ ಎಂಕ ನೆತ್ತ ಪರ್ಪಸ್ ಶೂಟಿಂಗ್ ಮಾತ ಶೂಟಿಂಗ್ ಪೋನಾಗ ಅದೇ ಇನ್ನ ಬೈಕ್ ಇಡೆ ಅದೇ ಸೊ ಇರೆಗ ಎರಡು ಏಲ್ ಕಾರು ಎರಡು ಏಲ್ ಕಾರ್ ಉಂಡೆ ಕಲೆಕ್ಷನ್ ಉಂಡು ವಿಂಟೇಜ್ ಬರ ಉಂಟು 52 ದ ಮೋರಿಸ್ ಓಲ್ಡ್ 800 ಪನ್ನಗ ಓಲ್ಡ್ ಮಾಡೆಲ್ ಪೂರ ಬಾರಿ ಎಂಕ್ ಇಷ್ಟ ಈರ್ ಬನ್ಲಕ ಇರೆಗ್ ಡ್ಯಾಡಿನ ಅದೇ ಅರೆಲ್ಲ ಕಾರ್ ಬಂಡ ಬಾರಿ ಇಷ್ಟ ಅದೇ ಓಕೆ ಸೊ ದಾಗ ಪಂಡ ಮೇನ್ ಅದು ಐಡ್ ದಾದೆ ಲಾಭ ಕೆಲವರಿಗೆ ಏನು ಬೇರೆ ದಾಗ ಮಾರ ಪನ್ನಗ ಎನ್ನ ಕ್ರೇಸ್ ಅಂಚ ಅವೇ ಆನ್ಸರ್ ಎಂಕ್ ಕ್ರೇಸ್ ಎಂಕ್ ಎಂಚಿನ ಬೋರ್ಡು ಯಾನ್ ಮಲ್ಪು ಅದೇ ಅವು ಏರ್ಲ ಪಂದ್ ನಮ್ಮ ಮಲ್ಪು ಅದೇ ಎನ್ನ ಏನ ಶಾಕ್ ಉಂಡು ಯಾನ್ ಪೂರ ಮಲ್ಪು ಲೈಫ್ ಫುಡ್ ಅವು ಮಲ್ಪು ಕರೆಕ್ಟ್ ಇತ್ತ ಮೇರು ಲೆತೊಂಬೊಂದಿಲ್ಲ ಹಿಮಾಲಯ ಲೆತೊಂಬೊಂದು ಅವನಿ ಕ್ರೇಜ್ ಅಡೆ ಹೋದ್ ಬರೋಡ್ ನಮ್ಮ ಅಂಚನೆ ಪೂರ ವರ್ಲ್ಡ್ ಟೂರ್ಲ ತಿರುಗದ್ ಬರೋಡ್ ಲೈಫ್ ಫುಡ್ ನಮ್ಮ ದಾದಂಡಲ್ ಮಲ್ಪೊಂಡ ಪೂರ 4 ಊರು ತಿರುಗದ್ ಬತ್ತಂಡ ನಮ್ಮ ಏರೆಲ್ಲ ತೆಲ್ಪುಜ ಅಂಚಂಬೆ ಎಂಚ ಬಂಗ ಕಷ್ಟ ಪೂರ ಗೊತ್ತಾಗ್ಬಿಡು 100% ಇತ್ತೆ ಈರ್ ಬಂಡರತೆ ಪೂರ ಮೆಕ್ಯಾನಿಕ್ ಗೊತ್ತುಂಡು ಕುಕ್ಕು ಗೊತ್ತುಂಡು ಮಾತ ವಿಷಯದ ಯಾನ್ ಓವೆನ್ನ ಬುಡ್ದು ಬಾಡುಜಿ ಎಂಚ ಗೊತ್ತುಂಡು ಮನ್ನಾಗ ಯಾನು ಎಲ್ಲೆಡ್ ನಿಂಚಿಲ್ಲ ಬಾಂಬೆ ಎಡ್ತೀನಿ ಓಕೆ ಬಾಂಬೆ ಅವ್ರ ಮಲಯಾಳಿ ಹಿಂದಿ ಕನ್ನಡ ತುಳು ಅದೇ ಓಕೆ ಸೊ ಅಂಚದ್ ನಂಗೆ ಲ್ಯಾಂಗ್ವೇಜ್ ದಾಲ ತೊಂದರೆ ಹಿಂದಿ ಬಂಗ ಮೋಸ್ಟ್ಲಿ ಪೂರ ಅಲ್ಲಿ ಜಾಸ್ತಿ ಹಿಂದಿ ಓಕೆ ಅಂಚದ್ ದಾಲ ಅಂಚದ ಮಾತಾಗೋಡಿಲ್ಲ ಮ್ಯಾಚ್ ಅಪ್ಪ ನಾವು ಕೆಲವು ಕೋಟಿ ಇತ್ತೆ ಕೇರಳ ಪೋಯರ್ಡೈರು ಇತ್ತೆ ನಮ್ಮ ಕಲೆಗೆ ಅಡ್ರೆಸ್ ಪೂರ ಮನ್ಪ ಇಂಚ ಪೂರ ಪಾತಿರು ನಮ್ಮ ಓಕೆ ಅಂಡ್ ನಮ್ಮ ಮಲಯಾಳಿ ಮಂಜಿ ಡಾಕಲ್ ರೂಟ್ ಪೂರ ಓಲೋಲ್ ಮನ್ಪೇರು ಐಕೆ ಬನ್ನಿ ನಮ್ಮ ಬೇತೆ ಪೂರ ಊರು ಪೂರ ಪೋದು ಜನಕುಲ ಎಂತ ಓಡು ಅಕಲ್ಲ ಎಂಚ ಎಂಚಪ್ಪೇರು ನಮ್ಮ ಕೋಸ್ಟಲ್ ಲೈನ್ ಎಂಜ ನಮ್ಮ ನಮ್ಮ ಮ್ಯಾಂಗ್ಳೂರು ಉಡುಪಿ ಪೂರ ಜನಕುಲ್ ಪೂರ ಎಡ್ಡೆಲ್ಲಿ ಇರೆಗ್ ಹೆಲ್ಪ್ ಮಲ್ಪೀರ್ ಇಲ್ಲ ಮುಟ್ಟಲ್ಕೊಂಡು ಬಿಡ್ಪೇರು ಅಂಡ್ ಇರ್ ಫಿದಾಯ್ ಪೋಯರ್ಡೆ ಇರೆಗ್ ಏತ್ ಬಂಗೊಂಡು ಅಡೆ ಪೋಯಿ ಬಕ್ಕನೆ ಗೊತ್ತು ಅವು ಜನಕುಲಿ ಗೊತ್ತವಳು ಅಂದ್ ಕರೆಕ್ಟ್ ಓಕೆ ಸೊ ಯಾನ್ ಯೋಚನೆ ಮಾಡ್ತೇನೆ ನೆಕ್ಸ್ಟ್ ಕಾರ್ಡ್ ಮಿನಿ ಪೋಪಾರ್ ಅಂದ್ ಸೊ ಕಾರ್ದ ಪ್ಲಾನಿಂಗ್ ಬೈಕ್ ಡೇ ಓಕೆ ಸೊ ದಾದನ ಒಂಜಿ ನಿಕಲ್ನ ಮೈಂಡ್ ಫಾರ್ ಎಕ್ಸಾಂಪಲ್ ಮುಂಜಂತಲ ಒಂಜಿ ಲೆಕ್ಕ ಇತ್ತಂಡ 100% ಎಡ್ಡೆ ಆಪುಂಡು ಕೆಲವರ್ನ ಶಾಡೆ ಬುಡ್ಚಿ ಮಾರ ಎಡೆ ಬುಡ್ಚಿ ಅವು ಅಂಚೊಪ್ಪರ ಬಲ್ಲೆ ಆಪುಂಡು ದಾಪನ ಮಾತಕುಲ್ಲ ಮುಂಜಾನ ಸೇಮ್ ಥಿಂಕ್ ಮಲ್ಪುಡು ಅಂಚಾದು ಒಂಜಿ ಒಟ್ಟುಗು ಪೋವಲ್ದು ಬರೋಲಿ ಓಕೆ ಅದೇ ಓನಲ ಬಕ ಫ್ರೀ ಮೈಂಡೆಡ್ ಬೋರ್ಡ್ ಟೆನ್ಷನ್ ಮಲ್ತಂದು ಪೋರಬಲ್ಲಿ ಗ್ಯಾಪಲ ಡ್ರೈವಿಂಗ್ ಮಲ್ಪುನ ಯಾನೊಂಜಿ ಬನ್ಪಿನಿ ಮಂಡೇಡ್ ನೂತು ಟೆನ್ಷನ್ ಇದು ಗಾಡಿ ಒಂದೇಟು ಪೂರ 2 ವೀಲರ್ ಡ್ರೈವಿಂಗ್ ಮಲ್ತ ಪೋರಬಲ್ಲಿ ಅಪಲ ಅದೇ
ಅದಾನೆ ಆಕ್ಸಿಡೆಂಟ್ ಜಾಸ್ತಿ ಜಾಸ್ತಿ ಆಪಿನಿ ಕರೆಕ್ಟ್ ಅಕಲೆಗ್ಲ ರಿಸ್ಕ್ ಎದುರ್ದಕಲೆಲ್ಲ ರಿಸ್ಕ್ ಇತ್ತಿನಕಲೆ ರಿಸ್ಕ್ ಎನ್ನ ಒಂಜಿ ಒಂದೇ ಅಭಿಪ್ರಾಯದ ಲೆಕ್ಕ ಎಸ್ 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 ಓಕೆ ಸೊ ಸಚಿನ್ ಸರ್ ಇರ್ನ ಊರುಡು ಸಂಘ ಸಂಸ್ಥೆಲ್ ಮಸ್ತುಪ ಸಂಘ ಸಂಸ್ಥೆದಕ್ಕಲು ಮಸ್ತ್ ಹೆಲ್ಪ್ ಮಲ್ಪೇರಿ ಪಂಡ ಈ ರೀತಿ ದಿಸ್ ಇಸ್ ದ ಥರ್ಡ್ ಇಯರ್ ಸಂಘ ಸಂಸ್ಥೆ ಯಾನಿಜ್ಜು ಓಕೆ ವೈಟ್ಲ ಇಜ್ಜಿ ಓಕೆ ಪಂಡ ಎಂಗ ಕ್ಲಬ್ ಉಂಡು ಮಸ್ತ್ ಪಂಡೈತೆ ಬೈಕಿಂಗ್ ಕ್ಲಬ್ ಮಸ್ತ್ ಇಲ್ಲ ನಲ್ಲೈನ್ ಕ್ಲಬ್ ಉಡ್ಲೆ ಓಕೆ ಸೂಪರ್ ಬೈಕ್ ಕ್ಲಬ್ ಉಡ್ಲೆ ಓಕೆ ನನ್ನ ದೋಸ್ತ ಬರೋ ಎಂಗ್ಲ ಮಸ್ತ್ ಎಡ್ಡಿಡ್ ಉಳ್ಳೆ ಎಂಗ್ಲು ಓಕೆ ಸೊ ಏನಜ್ಜಿಲ್ಲ ಇಜ್ಜಿ ಬಂದ್ಬಿಜೆ ಓಕೆ ಓಕೆ ಎಂಗ್ಲ ಒಂದು ಎಸ್ಕೇಪ್ ಫೋಟೋಗ್ರಫಿ ಮತ್ತೊಂದು ಎಂಗಲ್ಲ ಸೊ ಐಟ್ ಬಂತಲ್ಲ ಅಕಲ್ ಮತ್ತ ಓಕೆ ಓಕೆ ಈ ಸತಿ ಕೇನಂದ ನಕಲಿ ಫೋನ್ ಮಾಡಿದೆ ಸಚಿನ್ ಯಾಪ ಒಪಿನಿಯನ್ Yes. ಫೋಟೋ ಚಂದ ಕೆಂದು ಪೋರೆ ಒಂದು ಮೆಟಲ್ ಫಾರ್ಮ್ ಅಂತ ಪ್ಲೇಗ್ನೆನ್ಸಿ ಹಾ ಓಕೆ ಸೊ ಆರಂಗ್ ವರ್ಷಲ ಸಪೋರ್ಟ್ ಸಪೋರ್ಟ್ ಮಲ್ಪೇರು ಆರಿಂಗ್ ಫೋನ್ ಮಾಡ್ತೀನಿ ಯಾಪ ಒಪಿನಿ ಎಸ್ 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 ಇದೆ ಆಮೇಲೆ ನೆಕ್ಸ್ಟ್ ಸಂಡೇ ನಿಕುಲ್ ಪಿದಾಡ್ನು ಸೊ ಸಂಡೇ ಪಿದಾಡ್ನಾಗ ಕೆಲವು ಸಂಘ ಸಂಸ್ಥೆದ ಪಾಪ ಕಾರ್ಯಕ್ರಮ ತೂಂದು ಪೇರು ಸೊ ಅಪ್ಪಾಗ ಕೆಲವರು ಯಾಂಕುಲ್ ಸಪೋರ್ಟ್ ಮಲ್ಪ ಬಂದು ಬತ್ತೆರಡ ನಿಕುಲ್ ಎಸೆಪ್ಟ್ ಮಲ್ಪರ ಮಲ್ಪ ಪಂಡ ಅಕುಲದ ಬರ್ತ ಮಲ್ಪ ಎಂಗಲ್ ಪಂಡ ಕೇಂದ್ರ ಸಮ ಒಪಿಸಿ ಕರೆಕ್ಟ್ ಓಕೆ ನಂಗೆ ಲಾಸ್ಟ್ ಟೈಮ್ ಮಲ್ದಿರಿ ಎಂಗಲ್ ಬಂಡರ ಸಂಘ ಮಲ್ದಿರಿ ಈ ಸರಿ ಮೇ ಪಂಡಿರಿ ಬೈದರ್ ಲೀಲಣ್ಣೆ ಕಾಪುದ ಅಕುಪುರ ಪಂಡ ಫೋನಾಗ ಪೂರಗಳು ಅಲ್ಪ Yes, ಲಾಲಜ್ಮೆಂಟ್ ಅನ್ನು ಪಡು ಪೂರ ಎಂತಕ ಬೈದಿರಿ ಗುರುಮೆ ಪಡು ಅಕುಲ್ ಮಾತ ಎಡೆ ಸಪೋರ್ಟ್ ಮಲ್ತೆರಡ ನಂಗೆ ಒಂಜಿ ಇನ್ ಫ್ಯೂಚರ್ ಇಗ್ಲ ನಂಗೆ ಇಂಚನೆ ರೈಟ್ ಎಂಗಲ್ ಬೋಪಿನ ಅಂತ ಕ್ಯಾಶ್ ಉಂಡು ಎಂಗಲ್ ಆಡ ಬ್ಯಾಕಪ್ ಎಂಗಲ್ ಬೋರ್ಡ್ ಅಪ್ಪು ಪಂಡ ಯಾಪ ಏನ ಬಂಡ್ರೆ ಪಂಡ್ರಾಗ ಕರೆಕ್ಟ್ ಬ್ಯಾಕಪ್ ಎಪ್ಪಲ ಬೋರ್ಡ್ ನಮಡ ಈತೆ ಏನು ಪಸಂ ಬೋರೆ ಅಪ್ಪುಜಿ ಈತೆ ರೈಡ್ ಈತೆ ನೆಟ್ಟೆ ಬೋದು ಬರಲ್ಲ ಅಪ್ಪುಜಿ ಎಸ್ ಎಸ್ ಲಾಸ್ಟ್ ಟೈಮ್ ನಾತನ್ ಕೆಲವು ಪ್ರಾಬ್ಲಮ್ಸ್ ಆತನ್ ಗಾಡಿದ ಒಂದು ಪಾರ್ಟ್ಸ್ ಅಂತ ಪೋಂಡ ಐಕೋದೊಂದು ಪೋಂಡ ಓಕೆ ಈ ಒಂಜಿ ಪುದರ್ ಏರ್ದೀನ್ ಸರ್ ರೈಟ್ ಟು ಮಿಡ್ಲ್ಯಾಂಡ್ ನೀವು ಮುಜ್ಜಂಟನೆ ಕೇಳಿ ನಾನು ಪ್ರಶ್ನೆ ನನ್ನ ದೋಸ್ತ ಒಳ್ಳೆ ಯಾ ವರ್ಷ ಆರೆ ದೀಪಿನಿ ಕುಲ್ಲಡಿ ಕಟ್ಸ್ ಕೆಂದು ಪೋರೆ ಐಟಿ ರಾಕೇಶ್ ಪೈ ಅಂದ್ರೆ ಓಕೆ ಸೊ ಆರನ್ನ ಮಸ್ತ್ ಕ್ಲೋಸ್ ಫ್ರೆಂಡ್ ಎಂಗಲ ಮೂರು ಜನ ಒಳ್ಳೆ ಎಂಗಲು ವಿತೇಶ್ ನಿತೇಶ್ ಬೇಕು ರಾಕೇಶ್ ಪೈ ಸೊ ಆಕಲ್ ಡೆಪಲ ಸಜೆಷನ್ ಕೇನ್ವೆ ಸೊ ಒಂದು ರಾಕೇಶ್ ಪೈ ಓಕೆ ಒಂಜಿ ಪುದರ್ ದಿ ರೈಟ್ ಟು ಮಿಡ್ಲ್ಯಾಂಡ್ ಎಡ್ಡೆ ಪುದರ್ ಓಕೆ ಮಿಡ್ಲ್ಯಾಂಡ್ ಮಂಡ ಒಂಜಿ ಆಯ್ತು ಪುದರ್ ಅವನ್ ಮಿಡ್ಲ್ಯಾಂಡ್ ಲೆ ಪೋರೆ ಓಕೆ ಸೊ ಐಕ್ ರೈಟ್ ಟು ಮಿಡ್ಲ್ಯಾಂಡ್ ಅಂದು ಓಕೆ ಅವು ಇಂಚ ಬೇತೆ ಯೋಚನೆ ಇಡ್ಲ ನಮ್ಮ ಗೆತ್ತೊನಲ್ಲಿ ರೈಟ್ ಟು ಮಿಡ್ಲ್ಯಾಂಡ್ ಬಣ್ಣ ಆ ಒಂಜಿ ರೈಡ್ ಪೋನಾಗ ಆ ಪುದರ್ ಎಡ್ಡೆ ಸೂಟ್ ಓಕೆ ಸೊ ಇತ್ತೆ ಪೇರೆಂಟ್ಸ್ ನಕುಲು ನಂಗೆ ಅವು ಪನ್ಲಾಗ ಇರ್ನ ವೈಫ್ ಏಜ್ ಸಪೋರ್ಟ್ ಮಲ್ಪೇರು ಬಕ ಇತ್ತ ಗಾಡಿ ಗೆತ್ತೊಂಡ ಆಯ್ತಾ ಗಾಡಿದ ಕಂಡೀಷನ್ ಇರ್ ಸೆಕೆಂಡ್ ಹ್ಯಾಂಡ್ ಗೆತ್ತೊಂಡರ್ ಪಂಡರು ಬಟ್ ಆ ಗಾಡಿದ ಬಗ್ಗೆ ಇರ್ ಪನೋಡ ಅಪ್ಪನಿ ಮೂಜು ಬೈಕ್ ಗಾಡಿ ಬಂದ ಅವನ್ನ ದೋಸ್ತಿನ ಧನುಷ್ ಬಂದುಲೇರು ಸೊ ಆರ್ನ ಗಾಡಿ ತೂತಿನ ಗಾಡಿ ಅನ್ನು ನಮ್ಮ ಇಂಚ ಬ್ಲೈಂಡ್ಲಿ ಬೋದನ್ನ ರಿಸ್ಕ್ ಉಪ್ಪುಂಡು ತೂತಿನ ಗಾಡಿ ಬಂಡ ಎಂಚ ಬಿಡುತ್ತೆ ಗೊತ್ತಿನ ಬೊಕ ದೋಸ್ತಿನ ಬಂತಿ ರೆಡ್ ಇರ್ತಾನೆ ಅವನ್ ದೆತೊಂದೆ ಗೊತ್ತೆ ಮೂಲ ಕುಡ್ಲಾಡ್ದಿತ್ತೆ ದೋಸ್ತಿನ ಓಕೆ ಎಸ್ಪೆಷಲಿ ನಿಕಲ್ ಈ ಗಾಡಿದ ಬಗ್ಗೆ ಬೈಕ್ ದ ಬಗ್ಗೆ ನಿಕಲ್ ಪನೋಡ ಪಂಡ ಕೆಲವರು ಬಂದ್ಬೇರೆ ಬೇತೆ ಗಾಡಿ ಇಡ್ಲ ಪೋಳ್ಳಿ ಅಂತ ಅದು ಆಕ್ಚುಲಿ ಏನೋದನೆ ಗಾಡಿ ಒಯ್ಟ್ಲ ಬೋಲಿ ಒಯ್ಟ್ಲ ಬೋಲಿ ಓಹೋ ಓಕೆ ನಮಕ್ ಮೇನ್ ಒಂದಿತ್ತನ ಅವು ಕಾನ್ಫಿಡೆನ್ಸ್ ಇತ್ತನ ಒಯ್ಟ್ಲ ಬೋಲಿ ಸ್ಪ್ಲೆಂಡರ್ ಬೋಲಿ ಬೋತೇರು ಗಿರಿಶನ್ ಅಂದುಲೆ ಆರ್ಲ ಎಮ್ಮೆಟ್ ಬೋತೇರು ಮರಣಿ ಓಕೆ ಕಾರ್ದುಂಗಲ ಲಾಸ್ಟ್ ಇಯರ್ ಅಕುಲು ಲ್ಯಾಂಬಿಡ್ ಬೋತೇರು ಸ್ಕೂಟರ್ ಎಸ್ ಎಸ್ ಗಾಡಿ ಮಲ ಪ್ರಾಬ್ಲಮ್ ಅತ್ತು ಒಂದು ಗಾಡಿ ಅಲ್ಲಿ ಕಂಫರ್ಟ್ ಉಂಡತ್ತೆ ಒಂದು ಎಂಬಡ ಸ್ಟಾರ್ಟಿಂಗ್ 3 ವರ್ಷ 4 ವರ್ಷ ತಂದು ಸೊ ನೆಟ್ಟೆ ಕಂಫರ್ಟ್ ಇಲ್ಲ ಓಕೆ ಆಗಲ್ಲ ಸಪೋರ್ಟ್ ಉಂಡು ಕಂಪನಿಯಿಂದ ಕರೆಕ್ಟ್ ಕಂಪನಿದ ಸಪೋರ್ಟ್ ಉಂಡು ಅಂತ ಬಂಡಾರೆ ಸೊ ಅವೆಂಚ ಸಪೋರ್ಟ್ ಸರ್ ಎಂಚ ಏನ ದೋಸ್ತರು ಇಲ್ಲೇ ಜೈ ಬಂದು ಜಯಶಂಕರ್ ಅಂತ ಆ ಕೇರಳದ ಆಕ್ಚುಲಿ ಅಂಗಲ್ ಮೂಲ ಕುಡ್ಲಾಡೆ ಕ್ಲಬ್ ಇಡುತ್ತೆ ಮೋಟರ್ ಸೈಕಲ್ ಕ್ಲಬ್ ಇಡು ಓಕೆ ಸೊ ಆಯ್ತೆ ಅಲ್ಪ ಚೀಫ್ ಹೆಡ್ ಅದುಲ್ಲೆ ಪಂಡ ಸರ್ವಿಸ್ ಹೆಡ್ ಅದುಲ್ಲೆ ಬಾಂಬೆ ಪೂನಾ ಗೋವಾ ಸರ್ವಿಸ್ ಹೆಡ್ ಸೊ ಆ ಅಲ್ಪ ಏನ ಓನರ್ ಪಾತಿರ್ದು ಎಂಗಳಿಗೆ ಲಾಸ್ಟ್ ಟೈಮ್ ಓನರ್ ಲಿಂಕ್ ಹೆಡ್ ಸಪೋರ್ಟ್ ಮಾಡ್ತಿರು ಸರ್ವಿಸ್ ಪರ್ಸನ್ ಟೈರ್ ಪೂರ ಫ್ರೀ ಕೊಡ್ತಾರೆ ಈ ಸತಿ ಲಿಂಕ್ ಏನ ಮತ್ತೆ ಬೋರ್ಡ್ ಪಾರ್ಟ್ಸ್ ಪೋದಿತ್ತು ಶಾಕ್ಸ್ ಪೂರ ಪೋದಿತ್ತು ಓಕೆ ಸೊ ಫೋನ್ ಮತ್ತೆ ಬಂತೆ ನಾವು ಶಾಕ್ಸ್ ಪಾಡ್ದಿರು ಮೂಲ ಗ್ಯಾರೇಜ್ ಇಡು ಫಿಟ್ ಮಾಡಿದ್ರು ಓಕೆ ಸೊ ಈತ ಪೂರ ಸಪೋರ್ಟ್ ನಮ್ಮ ದಾದಾಣ ಒಂದು ಸಾಧನೆ ಮಾಡ್ಬಿಡ ಅದೇ ಓಕೆ ಸೊ ಐತೆ ಬೈಕ್ ರೈಡ್ ಅಂತ ಬಂದಾಗ ನಂಗೆ ಕೆಲವರು ಎಂಕಲೆಲ್ಲ ಒಂದು ಆಸೆ ಉಪ್ಪುಂಡು ಸೊ ಇಂಚಿನ ಪ್ಲಾನ್ಸ್ ಇನ್ ಫ್ಯೂಚರ್ ದಾಲ ಉಂಡ ಪಂಡ ಬೇತ ಕುಲ್ಲ ಜಾಯ್ನ್ ಆಪೇರು ಎಂಕುಲ್ಲ ಬರ್ಪ ಅಂಚಿನ ದಾಲ ಪಂಡ ಅವ್ ನಮ್ಮ ಇದು ಮೂಜನ ಗೊತ್ತುಂಡು ಮೈಂಡ್ ಸೆಟ್ ಕರೆಕ್ಟ್ ಎಂಗ್ಲಿಗೆ ಓಡಲ್ಲ ಏರ್ಲ ಏಜನ್ ನಂಬೋರಲ್ಲಿ ಓಕೆ ಆನ ಟೀಮ್ ಮಲ್ಲ ಏನಂತ ಎಂಗ್ಲಿಗೆ ರಿಸ್ಕ್ ಜಾಸ್ತಿ ಪಂಡ ಇತ್ತೆ ಮುಗಲಿ ಇರೋ ಬರೋದಿಲ್ಲ ಮೊಗಲ ರಿಸ್ಕ್ ಗೊತ್ತೇವೆ ದಲಾಂಡ ಮೂಜನ ದಲಾಂಡ ಪಂಡ್ರ ಬಿಸಿ ಸೊ ಯಾನ್ ಲೆಸ್ ಹೋಗ್ತೀನಿ ಯಾನ್ ಫೋರ್ಸ್ ಬಂದಿನ ಕರೆಕ್ಟ್ ಅಂಚ ಅವು ರಿಸ್ಕ್ ಇದೆ ಆಯ್ಕೆ ಫಸ್ಟ್ ಸೋಲೋ ಹೋಗ್ತೀನಿ ಸೋಲೋ ಪೋಂಡ್ ಏನ ಮಾಡಂಗೆ ವಿಡಿಯೋಸ್ ಆತ ಎಂಕ್ ಜಾಸ್ತಿ ಕರೆಕ್ಟ್ ಆಯ್ತು ಮಲ್ಪರ ವಿಡಿಯೋಸ್ ಬರುತ್ತನು ಆ ನೈಟ್ ಪಾತ್ರೆ ಹೋಗ್ತೀನಿ ಪಾತ್ರೆ ಗೊತ್ತಿಸಿ ಓಹೋ ಓಕೆ ಇಂಚೆಂಗಲ್ ಕನ್ವರ್ಸೇಷನ್ ಮಲ್ಪು ಈಗ ಒರಿಯಾಗಿ ಪನ ಮೊರೆ ಬಜಿ ಎಸ್ ಮೇರ್ ಪಾತ್ರೆ ಮೇರ್ ರೆಡಿ ಮೇರ ಲೀಡರ್ ಪಾತ್ರೆ ಮೋಪ ಓಕೆ ಮೂಜನ ಪಾತ್ರೆ ಮೋಪ ಸೊ ಅವೇನ ಎಂಕುಲು ಕನ್ವರ್ಸೇಷನ್ ರೆಕಾರ್ಡ್ ಮಾಡು ಐಕೆ ಸೆನೆಟ್ ರೆಕಾರ್ಡ್ ಆಪು ವಾಯ್ಸ್ ರೆಕಾರ್ಡ್ ಆಪು ವಿಡಿಯೋ ಗೋಪ್ರೋ ರೆಕಾರ್ಡ್ ಆಪು ಓಕೆ ಸೊ ಅವೇನ ಎರಡು ಸಿಂಕ್ ಮಾಡ್ತದೆ ಎಂಕುಲು ಎಡಿಟಿಂಗ್
ಎಸ್ ಓಕೆ. ಸೊ ಅವೇ ನಮ್ಮ ಕೆಲವು ಜನಕ್ಕೆ ಏನು ಇರುತ್ತೆ ನಮ್ಮ ಕಾರ್ಯಕ್ರಮ ತೊಗೊಂಡುಪ್ನಾಗ ಎಂಕಲೆಲ್ಲ ನೆಕ್ಸ್ಟ್ ಇಯರ್ ಪೋಡು ಸಚಿನ್ ಡಕ್ಕೆ ನೋಡು ಅದು ಈ ಟೀಮ್ಡ ಏನ್ ಚದಲ್ಲ ಮಸ್ತ್ ಜನ ಎಂಕ್ ರೈಡರ್ಸ್ ನೋಡು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ಪೇರು ಆಗಲೇ ಪನ್ಪೆ ನಮಗೆ ಗೊತ್ತು ನಾ ಪನ್ಪೆ ನಾನದಲ್ಲ ಮಲ್ಲರ ಏನದ ಮಲ್ಲ ರೈಡರ್ಸ್ ಯಾನ್ ಓ ಜಾಗ ಪೋತೆ ಎಂಕಲ್ಪ ಎಂಚೆ ಎಕ್ಸ್ಪೀರಿಯನ್ಸ್ ಆತಂಡೆ ಅವನ್ ಶೇರ್ ಮಲ್ದೆ ಗಲ್ಡೆ ಎಂಜೆ ಪೋಲೆ ಅಲ್ಪ ಇಂಜೆ ಜೊಂಡು ಓಕೆ. ಸೊ ಅಂಚೆ ಮಸ್ತ್ ಮಸ್ತ್ ವರ್ಪುಂಡು ಇತ್ತೆಲ್ಲ ಎಂಕ್ ಇನ್ಸ್ಟಾಗ್ರಾಮ್ ಮಸ್ತ್ ವರದುಂಡು. ಸೊ ನೆಕ್ಸ್ಟ್ ರೈಡ್ ಏರ್ ಬರ್ಪಿನಿದ್ರೆ ಆಗಲೇ ಸೋಪೇನು ನಮ್ಮ ಅಂಡರ್ಸ್ಟ್ಯಾಂಡಿಂಗ್ ಪುಂಡು ಕರೆಕ್ಟ್. ಎಸ್ ಅಂಡ್ ಈ ಪನ್ಲೆಕ್ಕೆ ಮಸ್ತ್ ಜನ ಅಂದಾಂಡ ಪ್ರಾಬ್ಲಮ್ ಆಪು ಪಂಡ ಅವೇ ಅನೆಕಡ್ ಪಂಡ ಮೈಂಡ್ ಸೆಟ್ ಕರೆಕ್ಟ್ ಇತ್ತಂಡ ಓಕೆ ಇಜಿನ ರಿಸ್ಕ್ ಓಕೆ ಪೋಪಿನ ಜಾಗಲ ನಾರ್ಮಲ್ ಮುಂದಲ ಕೆಜಿ ನಮ್ಮಲ್ಲ ಅವಳು ಹೈ ಹೈಡ್ ಈಗ 12,000 13,000 ಹೈಡ್ ಉಪ್ಪುಂಡು ಸೀ ಲೆವೆಲ್ಡ್ ಇತ್ತ ಪೋಪಿನ ಒಂದು ಜಾಗ ఒక స్నోఫాల్ మస్తు ఉప్పుడు రోడ్స్ జీరేಗೆ ಡೆಡ್ಲಿಸ್ಟ್ ರೋಡ್ ಅವು ಓಲ್ಡ್ ಡೆಡ್ಲಿಸ್ಟ್ ರೋಡ್ ಬಂದ್ಬೇರೆ ಅಂಚ ಮಾತು ಬೊಕ್ಕ ಯಾಂಬ ನಾ ಸ್ಟೇ ಮತ್ತೆ ಇಜ್ಜಿರೆ ಎಂಗ್ಲತ ಓಲ್ಡ್ ಅಡ್ಜಸ್ಟ್ ಅಪ್ಪ ಮೂಜನ ಟೆಂಟ್ ಜಪ್ಪುವ ಎಂಗ್ಲ ಬಸ್ ಸ್ಟ್ಯಾಂಡ್ ಜಪ್ಪುವ ಓಕೆ ಎಂಗ್ಲತ ಪೋಪಿನ ಜಾಗ ಇಜ್ಜೆ ಅವು ಎಂಚ ಬಂಡ ಸ್ಪಿಟಿ ವ್ಯಾಲಿ ಒಂಜಿ ಮೂಜನ ವಿಲೇಜಸ್ ಉಂಡು ಏನ ಅವ್ಲು ಟಾರ್ಗೆಟ್ ಮಲ್ದೆ ಯಾನೇನ ಮಲ್ದೆ ಟೂರಿಸಂ ಸ್ಪಾಟ್ ಟಾರ್ಗೆಟ್ ಮಲ್ದಿ ಓಕೆ ವಿಲೇಜಸ್ ಟಾರ್ಗೆಟ್ ಮಲ್ದೆ ಅಲ್ಪಂಜ ಬಂಡ ಒಂಜಿ ವಿಲೇಜ್ ಡೇರೆ ಒಂಜಿ 6 to 8 ಮ್ಯಾಕ್ಸಿಮಮ್ ಆತೆ ಇಲ್ಲುಪ್ಪು ಓಕೆ ಓಕೆ ಇರಗೆ ಹೋಟೆಲ್ಸ್ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಪವರ್ ಉಪ್ಪುಜಿ ಇರಗೆ ಟಾಯ್ಲೆಟ್ ಬಾತ್ರೂಮ್ ದುಂಬು ಏನ್ಷಂಟ್ ಗುಂಡಿ ಅಂಚಿನ ಸೆಟಪ್ ಮುಗುಲು ರೆಂಗ್ ಸ್ವಲ್ಪ ಇಂಚ ಬಂಡ ಆಗಲಿಗೆ ಇಲ್ಲದಕ್ಕಲಿಗೆ ಒಂದು 600 to 500 ಕೊರ್ರೆ ಪರ್ ಹೆಡ್ ನೈಟ್ ಬ್ರೇಕ್ಫಾಸ್ಟ್ ಲಂಚ್ ಡಿನ್ನರ್ ಊರ ಐಟ್ ಆಯ್ತು ಆಗಲಿಗೆ ಅವಿ ಬಿಸ್ನೆಸ್ ಆಗಲೇ ಬೆತ್ತ ಇನ್ಕಮ್ ಇಜ್ಜಿ ಓಕೆ ಇನ್ಕಮ್ ಪಂಡ ಆಗಲಿಗೆ ಆಫ್ ಸೀಸನ್ ಒಂದು ಇನ್ಕಮ್ ಆನ್ ಈಜಿನ ಪೀನಟ್ ಪೀನಟ್ ಬೊಕ ಒಂದು ಯಾಕೆ ಉಪ್ಪುಂಡು ಆಯ್ತು ಮತ್ತೆ ಬಿಸ್ನೆಸ್ ಪುಣ ಆಯ್ತು ಬಿಸ್ನೆಸ್ ಮಾತ್ರ ಜನಕ್ಕೂ ಮಸ್ತ್ ಪಾಪದಕಲು ಹಿಮಾಚಲ್ ಜಮ್ಮು ಮತ ಯಾನ್ ಪೋತಿ ನೆಕ್ಸ್ಟ್ ಎನ್ ಎಕ್ಸ್ಪೀರಿಯನ್ಸ್ಡ್ ಮಸ್ತ್ ಪಾಪದಕಲು. ಸೊ ಅವೇನು ಒಂಜಿ ಮೈನ್ ಪಾಯಿಂಟ್ ಆದಿತ್ತರ ಅಲ್ಪ ಅಡಿಗೆ ಪೋಡ್ ಫಸ್ಟ್ ಪಂಡ ಯಾನ ಏನ ಮಲ್ದೆ ಪಂಡ ಐಟ್ ಕಾಜಾ ಮತ್ತೆ ಟೂರಿಸಂ ಪ್ಲೇಸ್ ಅವು ಮತ್ತೆ ಏನ ಅವಾಯ್ಡ್ ಮಲ್ದೆ ಪಂಡ ಕಾಜಾ ಪೋಪ ಅನಿಗಳು ಜಾಸ್ತಿ ಸ್ಟೇ ಪಿನಿ ಎಕ್ಸ್ಪ್ಲೋರ್ ಮಾಡ್ಕೊಂಡು ಇಂಚ ಓಕೆ ಇದಕ್ಕೆ ಏರ್ಲ ಪೋಂದಿನ ಪ್ಲೇಸ್ ಜಾಗ ಅವು ಏನು ಮಸ್ತ್ ಮಂತಲ್ಲ ಟ್ರೈ ಓಕೆ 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 ಅಡಗೆ ರೋಡ್ಲ ಅಜ್ಜಿ ಇದಕ್ಕೆ ಗುಡ್ಡೆ ಗಡ್ಡೆ ಅಂಚನೆ ರೋಡ್ ಮತ್ತೆ ನಮ್ಮ ನಡ್ತೋಬೆನ್ ರೋಡ್ ಅಂಚ ಆ ಟೈಪ್ ರೋಡ್ ಮಾತ ಐಟ್ ಬೈಕ್ ಪೋಪುಂಡು ಆ ನೀರಿಗೆ ಪರ್ ಡೇ ಒಂಜಿ 100 to maximum 100 ಕಿಲೋಮೀಟರ್ ಆಕರೆ ಪಡತೆ ಓಕೆ ಮೂಲೆಂಕಲು 1000 ಕಿಲೋಮೀಟರ್ ಆಕೊಂದಿಲ್ಲ ಪರ್ ಡೇ ಐಟ್ ಅವಳು 100 ಕಿಲೋಮೀಟರ್ ಜಾಸ್ತಿ ಸ್ನೋಫಾಲ್ ಜಾಸ್ತಿ ಪೇರೆ ರೋಡ್ ಆಪುಂಡು ಓಕೆ ಅವಳೆ ಟೆಂಟ್ ಲಬಸೋ ಮುಂದಿಲ್ಲ ಟೆಂಟ್ ಸ್ಟೇ ಮಾಡ್ಕೊಂಡು ಟೆಂಟ್ ಸ್ಟೇ ಮಾಡ್ಕೊಂಡು ಸೂಪರ್ ಓಕೆ ನಾನು ಅದು ಪಾತ್ರೆ ಒಂದು ಕಿಂಜ ಬ್ರೇಕ್ ಎತ್ತಂಗ ಓಕೆ. ಎಸ್ ವೀಕ್ಷಕರೇ ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರಿತೆ. ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ಓಕೆ ಸೂಪರ್. ಆ್ಯಂಡ್ ಇರ್ ಪನ್ಲೆಕನೆ ಬೈಕ್ದ ಬಗ್ಗೆ ಪೂರ ಪಂಡರು ಸೊ ಎಂಚ ರೈಡ್ ಮಲ್ತೊಂದು ಪೋಲಿ ಆ್ಯಂಡ್ ಇರ್ ಪನ್ಲೆಕನೆ ಆ ಒಂಜಿ ಪ್ಲೇಸ್ 100 kilometers ಮಾತ್ರ ಸ್ಪಿಟಿ ತೇರಿಗೆ ಆಲ್ಮೋಸ್ಟ್ ಪೂರ ಅಲ್ಪ ಮಾತ್ರ ಬಣ್ಣ ಈಗ ಆತ 60 to 100 kilometers ಓಕೆ. ಅವು ಇತ್ತ ಸೀಸನ್ ಇತ್ತ ಬಣ್ಣ ಸ್ನೋಫಾಲ್ ಉಂಟು ಈ ಸೀಸನ್ ದಪ್ಪ ಒಂದು ಸ್ನೋಫಾಲ್ ಇಜ್ಜೆಂಗೆ ಮಾಡ್ಬೋದು ರೈಡ್ ಓಕೆ. ರೋಡ್ ಸಾಕಪ್ಪ ಮಾತ್ರ ಓಕೆ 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 ರೋಡ್ ಇಜ್ಜಿ ಬಣ್ಣ ಲ್ಯಾಂಡ್ ಸ್ಲೈಡ್ಸ್ ಉಪ್ಪುಂಡು ಕಲ್ಲು ಮತ್ತೆ ಬೋರುಂಡು ಕಂಡ್ರೆ ಓಲ್ ಬ್ಲಾಕ್ ಅಪ್ಪುಂಡು ಓಕೆ. ಇತ್ತೆ ಎಲ್ಲಂಜಿ ಸರ್ ಸಂಡೇ ಪಿದ್ದಣ್ಣು ಇತೊರ್ತು ಜಿಮ್ ಮೀನಿ ಪೋತಾರ ಪಂಡ ಫುಲ್ ಬಾಡಿ ಲೋ ಮಾಡ್ತದಲ್ಲ ಅಂಚದಲ್ಲ ಉಂಡೆ ಜಿಮ್ ಪೋಪು ಜಂಗ್ ರೈಡ್ ಬೋದು ಆರು ಕೂಡ ಇಂಚ ಒಂದಿರಿ ರೈಡ್ ಬೋದು ಪಿರವನ ಸಪುರಪ್ಪ ಓಕೆ ರೈಡ್ ಬಂದ ಪಿರವನ ಸಪುರಪ್ಪ ಅದೇ ಓಕೆ. ಸೊ ರವಿ ಸರ್ ಇತ್ತೆ ಇರಿಗೆ ಫುಡ್ ಪುರ ಮಲ್ಪರ ಗೊತ್ತುನತೆ ಓಕೆ. ಇರ್ನ ಸ್ಪೆಷಲ್ ಐಟಮ್ಸ್ ಇತ್ತೆ ದಾದ ಕೋರ್ ಸುಕ್ಕನ ಕೋರ್ ಚಿಲ್ಲಿ ಇಂಚಿನೋ ಸುಕ್ಕ ಇತ್ತೆ ಅಲ್ಪ ಪೋದ್ ದಾದ ಮಲ್ಪರ ಒಂಜಿ ಪ್ಲಾನ್ಸ್ ಮೀನ್ ಮಂಡವಾರ ಸ್ಪೆಷಲ್ ಮೀನ್ ಮಂಡವಾರ ಅದೇ ಇದು ಮೇರ್ ಪನ್ಲೆಗೆ ಮ್ಯಾಗಿ ಮಲ್ಪರಿಗೆ ಆಕ್ಚುಲಿ ಇರಿಗೆ ಮ್ಯಾಗಿ ಎಲ್ಲ ಚೌಮಿನ್ ಅದಕ್ಕೆ ಅಲ್ತ ಫುಡ್ ಅವೇ ಎಂಗ್ಲೆಗೆ ಬೈತಾ ತಿಕ್ಕು ಸ್ವಲ್ಪ ಓಕೆ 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 ಕಾಜಾ ಮತ ಅವೇ ಅದೇ ಇದಕ್ಕೆ ಜಿಬಿ ಬೊಕ್ಕ ಕಾಜಾ ಪಾಸ ಏನ ಬೊಕ್ಕ ಇದಕ್ಕೆ ಖರ್ಚಿಲ ಕಮ್ಮಿ ಆಪು ಸ್ಟೇತ ಖರ್ಚು ಕಮ್ಮಿ ಆಪು ಫುಡ್ ಖರ್ಚು ಕಮ್ಮಿ ಆಪು ಓಕೆ. ಅಪ್ಪ ಕರವನ್ ನುಜ್ಜಂಗಿಲ್ಲ ತಿನ್ನೆ ಓಕೆ. ಸೊ ಇರ್ ಮ್ಯಾರಿಡ್ ಸರ್ ಅನ್ಮ್ಯಾರಿಡ್ ಅನ್ಮ್ಯಾರಿಡ್ ಓಕೆ. ಸೊ ಇರ್ಲ ಅನ್ಮ್ಯಾರಿಡ್
ದಾಲ್ ಮಂಡೆ ಚೇಂಜ್ ಅರೆಗೆ ಮಾತ್ರ ಒಂಚೂರು ಟೆನ್ಷನ್ ಅದೇ ಇತ್ತೆ ಮೇ ಬಿ ನೆಟ್ವರ್ಕ್ ಫಾರ್ ಎಕ್ಸಾಂಪಲ್ ತಿಕ್ಕುಜಿ ಅಪ್ಪ ಇಲ್ಲದಾಗಲಿಗೆ ಒಂಚೂರು ಫಸ್ಟ್ ಬಂದು ಒಪ್ಪ ಇದು ಉಪ್ಪು ನೆಟ್ವರ್ಕ್ ಓಕೆ 10 to 15 days ಉಪ್ಪು ಬಂದು ನೆಟ್ವರ್ಕ್ ಫೋನ್ ಪಂಡ್ರ ಬಚ್ಚ ಬೋಕ ಓಕೆ ಅಲ್ಪ ಬಿ ಎಸ್ ಎನ್ ಎಲ್ ಚೂಚೂರು ತಿಕ್ಕೊಂಡು ಅಲ್ಪ ಸಿಂಪುರ್ ಫೋನ್ ದತ್ತನ್ ಬೋಡಾದೆ ಓಕೆ ಐಕ್ ಬೇತನೆ ಸಿಮ್ಮ ಅಂಜ ಲಾಸ್ಟ್ ಟೈಮ್ ಅಲ್ಪ ಯಾನ್ ಲಾಸ್ಟ್ ಟೈಮ್ ಲೇಗ್ ಪೋನಾಗ ಅಲ್ಲಿ ಪೋಸ್ಟ್ ಪೇಡ್ ಮಾತ್ರ ವರ್ಕ್ ಆಂತೀನಿ ದೇಮಣ್ಣ ನೆಕ್ಸ್ಟ್ ಸೆಕ್ಯೂರಿಟಿಗೆ ಓಕೆ ಪರಿಪೇಡ್ ಎಲ್ಲ ದೆಪ್ಪು ಸಿಮ್ ಪೋಸ್ಟ್ ಪೇಡ್ ಮತ್ತೆ ಬಿಲ್ಲಿಂಗ್ ಉಪ್ಪುನತೆ ಹಾಂ ಅವು ಮಾತ್ರ ಅಲ್ಪ ವರ್ಕ್ ಆಂತೀನಿ ಓಕೆ ಮೂಲ ಮೋಸ್ಟ್ಲಿ ಪೋಸ್ಟ್ ಪೇಡ್ ಉಪ್ಪು ಅಂಡ ಕನ್ಫರ್ಮ್ ಇಜ್ಜಿ ಓಕೆ ಅಂಡ ಪಸು ಉಪ್ಪು ಪೋಸ್ಟ್ ಪೇಡ್ ಎಸ್ ಓಕೆ ಸೂಪರ್ ಆ್ಯಂಡ್ ಇತ್ತೆ ಒಂಜಿ ಆಲ್ರೆಡಿ ಫುಲ್ ಸೆಟ್ ಆತಿರುತ್ತೆ ಪೂರ ದಾಲ ಬಾಕಿ ಮೀನು ಉಂಡೆ ನೆನೆಪು ಒಂದಿನ ಕೆಲವು ಪೂರ ಉಂಡು ಅಂಡ ಬ್ಯಾಕ್ ಮಲ್ಪರ ಎಂಚ ಗೊತ್ತೊಂದಿಜ್ಜಿ ಪಂಡ ಈ ಸಮ ಉಂಡು ಅವನಿತ ಒಂಜಿ ಬ್ಯಾಗ್ 2 ಬ್ಯಾಗ್ ದಲೆ ಪಾಟ್ ಎಂಚಂದು ಅವು ಕಿರಿಕಿರಿ ಅವೊಂಜಿ ಮೇನ್ ಪಾಯಿಂಟ್ ಅದೇ ಮೇನ್ ಎಂಗಲ ಮೇನ್ ಬೈಲ ಅವೆಂಗಲ ಎಸ್ ರೈಡಿಂಗ್ ಎಂಗಲ ಬದಲ ಕಿರಿಕಿರಿಜ್ಜಿ ಓಕೆ ದಿನ ಸಾಮಾನ್ ಜಬಡವನ್ನ ಪ್ಯಾಕ್ ಮತ್ತು ಪ್ರಿಪೇರ್ ಮಾಡ್ನ ಅವೇ ಬೈಲ ಎಂಗಲ ಓಕೆ ದಿನೇಶ್ ಇರೆಗಂಚೂರು ಐಡಿಯಾ ಉಪ್ಪ ಅಂತ ಪ್ಯಾಕಿಂಗ್ ಪೂರ ನನ್ನತ್ತೆ ಏನಿದೆ ಐಡಿಯಾ ಕೊರೋಡ ಅಂಚ ಓಕೆ ಇತ್ತೆ ಪೋನಾಗ ಫಾರ್ ಎಕ್ಸಾಂಪಲ್ ಮುಂತ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಜಾಸ್ತಿ ಪೊಲೀಸ್ ಉಂತಾವೇರು ಅಲ್ಪ ಐತೆ ಅಂಚಿ ಪೋನಾಗ ಅಕ್ರಿಗೆ ಎಂಚ ಫೇಸ್ ಮಲ್ಪ ಎಂಕಿದ ಮುಟ್ಟ ಪ್ರಜಾದ ಪೊಲೀಸ್ ಬರ್ ಫ್ರೆಂಡ್ಲಿ ಇತ್ತೇರು ದೇಪ ನಮ್ಮಡ ಪೂರ ಉಪ್ಪುನು ಓಕೆ ಬೈಕ್ ರೆಕಾರ್ಡ್ಸ್ ಉಪ್ಪಡು ನಮ್ಮಕ ಫುಲ್ಲಿ ಗೇಡಪ್ ಉಪ್ಪ ಓಕೆ ಪ್ರಾಪರ್ ಗ್ಲೌಸ್ ಪೂರ ರೈಡಿಂಗ್ ಗೇರ್ ಪಾಡ್ದು ಸ್ಪೀಡಿಂಗ್ ದ ಪಂಡ್ರ ಅವು ಮೈನ್ ತಿಗ ಬೋರ್ ನಾಲ್ಕು ಎಂಕುಲು ಈ ಕೆಲವು ನೆಟ್ ಎತ್ ಸ್ಪೀಡ್ ನಾವು ಮತ್ತೆ ಗೊತ್ತುಪ್ಪುಜಿ ಅವು ಮತ್ತೆ ಚೂರು ಪ್ರಾಬ್ಲಮ್ ಮಾಡತ್ತೆ ಓಕೆ ಇದು ಮಟ್ಟ ಎಂಗದಲ್ಲ ಪೊಲೀಸ್ ಆಗಲ್ಲ ನೆಟ್ ಎಂಗದಲ್ಲ ಒಂದತ್ತಿ ಎಂಗ ಸಪೋರ್ಟ್ ತೆಗೆದನು ಓಕೆ ಅಂಡ್ ಫಸ್ಟ್ ರೈಡ್ ಹೈದರಾಬಾದ್ ಮುಂಬೈ ಓಪಿನ ಎಕ್ಸ್ಪ್ರೆಸ್ ಹೈವೇ ಎಂಟರ್ ಅಂತ ಹೈಟ್ ಬೈಕ್ಸ್ ಎಲ್ಲ ಹೊಡಿಚ್ಚಿ ಓ ഞാൻ സീത പോത്തെ മുകൾ ഉണ്ടതെ ടോൾ ഡെക്കേന്തിച്ചു ഞാൻ 10 കിലോമീറ്റർ ദൂരം പോനാ പിരോട് ಬರುന്നുಂಡು ಓಕೆ ಹೈವೇ ಪೆಟ್ರೋಲ್ ಅಕಲ್ ಬತ್ತೆ ಉಂತಾಯರು ಉಂತದ ಫೈನ್ ದನ ಪಾತಿರಿ ಎಂಕ ಹಿಂದಿರ ಪಾತಿರಿ ಅನ್ನ ಅಷ್ಟಪಣ್ಣ ಎಂಚ ಪೋಂದಿಲ್ಲ ತುದಿರನ್ನ ಗಾಡಿ ಮಂತ ಸೊ ಅಕಲೇನ ಪಿರ ಅವೇ ಒನ್ ವೇ ಎಂಕ ಪಿರ ಒಂದು ನಮ್ಮ ಸರ್ವಿಸ್ ರೋಡ್ ಮುಟ್ಟ ಅಕಲೇ ಅಲಿಸೋ ಹೋಯ್ತಾರೆ ಪಿರ ಓ ಅಂದೆ ಪಣ್ಣ ಅಕಲ ಜೀಪೆ ದುಡುತ್ತೆ ಓಕೆ ಓಕೆ ಅವು ಕೂಡ ಅಲ್ಪ ಅಲ್ಪ ಯೂಟರ್ ನೆಂಚಿ ಓಕೆ ಮಸ್ತ್ ದೂರ ಬೋಡು ಸರ್ ಇದು ನಿಕುಲಿತ ಪೋಪಿನ ಡಾಕ್ಯುಮೆಂಟ್ಸ್ ದಲ್ಲ ತೋಜಾವಡ ಪೊಲೀಸ್ ನಗಲೆಗೆ ಇತ್ತು ಫಾರ್ ಎಕ್ಸಾಂಪಲ್ ಅಲ್ಪ ಪತಿಯರನ್ನ ನಾರ್ಮಲ್ ಡಾಕ್ಯುಮೆಂಟ್ಸ್ ಅಲ್ಪ ಕೆಲವು ವಿಲೇಜ್ ಫಾರ್ ಪರ್ಮಿಟ್ಸ್ ಬೋರ್ಡ್ ಅವು ವಾಡೆಗೆ ಬೋದು ಮಾಡ್ಕೊಂಡು ಓಕೆ ಓಕೆ ಐಕ್ಲಾ ಪರ್ಮಿಟ್ಸ್ ಬೋರ್ಡ್ ಲಾಸ್ಟ್ ಟೈಮ್ ಲೇಲದಕ್ಕೆ ಕಾರ್ದುಂಗ್ಲ ಬಂಡ ಒಂದು ಹೈಯೆಸ್ಟ್ ಮೋಟರ್ ಬಿಲ್ ರೋಡ್ ಇನ್ ದ ವರ್ಲ್ಡ್ ಸೊ ಅಡೆ ಪೋಪಿನ ಅಂದ್ರೆ ನಮ್ಮ ಆಲ್ತ ಒಂದು ಪರ್ಮಿಟ್ ದಿಪ್ಪುಡು ಅಂತ ಓಕೆ ಓಕೆ ಸೊ ಬಡ ಗಾಡಿದ ಮತ್ತೆ ಡಾಕ್ಯುಮೆಂಟ್ಸ್ ಕೊಡ್ದು ಕಾಸು ಕಟ್ಟಿರ್ಕೊಂಡು ಅಂಚೆ ಪರ್ಮಿಟ್ ಇರುತ್ತೆ ಅಲ್ಪ ಕೂಡ ಚೆಕಿಂಗ್ ಮಿತ್ತು ಪೋನಾಗ ಪರ್ಮಿಟ್ ಬಿಡ್ಬೇಕು ಇಜೆ ಬಿಡ್ಬೇಕು ಅಂಚೆ ಓಕೆ ಸೊ ನಿಕ್ಲೇನ್ ಇದೆಲ್ಲಂಜಿ ರೈಡ್ಗೆ ಪೋನಾಗ 3 ಜನ ಒಂಚೂರು ಬಾಡಿ ಒಂಚೂರು ಅಂಚಿಂಚಿತನ ಗೊತ್ತಾವು ಅಂಡ್ ಸೇಮ್ ಡ್ರೆಸ್ಸಿಂಗ್ ಪೂರ ಸೇಮ್ ಅಂದತೆ ಆಲ್ಮೋಸ್ಟ್ ಸೇಮ್ ಒಂಜಿ ಬೈಕ್ ವೈಟ್ ಉಂಡರ್ನ ಈಗಲ ರೆಡ್ ಬ್ಲಾಕ್ ಒಂಜಿ ಬೈಕ್ ವೈಟ್ ಓಕೆ ಸರ್ ಇರೆಗ್ ಡ್ರೆಸ್ಸಿಂಗ್ ಪೂರ ಇಂಚ ಪೂರ ನಾ ಫ್ರೆಂಡ್ ಸ್ಪಾನ್ಸರ್ ಮಲ್ತೀರ್ ಅಂದೆ ಹೆಲ್ಮೆಟ್ ಜಿತೇಶ್ ಬಂಗೇರ ಬಂದು ಓಕೆ ಬಕ ಬೈಕ್ ಗೆಲ್ಲ ನನ್ನ ಫ್ರೆಂಡ್ ಸುಧೀರ್ ಕಾಪು ಶ್ರೀದೇವ್ ಮಠ ಓಕೆ ಓಕೆ ಅಕಲ್ನ ಪೂರ ಫುಲ್ ಸಪೋರ್ಟ್ ಇತ್ತು ಮಸ್ತ್ ಅಕಲ್ನ ಸಪೋರ್ಟ್ ಇಡೇ ಹೋಂದಿಲ್ಲ ಓಕೆ ಓಕೆ ಪನೊಂದಿಲ್ಲ ಫ್ರೆಂಡ್ ಸರ್ಕಲ್ ಅದೇ ಅಕಲ್ನ ಒಂದೇಟೆ ಸಪೋರ್ಟ್ ಇಡೇ ಹೋಂದಿಲ್ಲ ಓಕೆ ಇರ ಇಂಚಿನ ಒಂಜಿ ಡ್ರೀಮ್ ಇತ್ತನೆ ದುಮ್ಮು ಪಂಡ ಅಂದಿ ಎಲ್ಲೆಡೆ ಕನೋಟ್ ಬರೋಂದಿತ್ತನೆ ಯಾನ್ ಇದು ಇಂಚ ಪೋಪೆ ಕನೋಟ್ ಬರೋಂದೆ ಗಾಡಿ ಗಾಡಿ ಬರ್ಬಿ ಅದೇ ಜಾಸ್ತಿ ಓಕೆ ಸೊ ಬಂದ್ಲೆಕ್ಕ ಟ್ರ್ಯಾಕ್ ದಲ್ಲತ್ತೆ ಎಂಕಲು ಗಾಡಿ ಒಂಜಿ ಉಂಡು ರೆಡಿ ಮಲ್ದು ಟ್ರ್ಯಾಕ್ ಅಡ್ಲ ಗಾಡಿ ಬಿಟ್ರೆ ಅಂದೆ ಓಕೆ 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 ನಿಕುಲ್ ಗಾಡಿ ಬರ ರೆಡಿ ಮಲ್ಪುವಾರ ಎಂಕುಲೆ ರೆಡಿ ಮಲ್ಪು ಅಂದೆ ಓಕೆ ಓಕೆ ಸೂಪರ್ ಸೊ ಸಚಿನ್ ಸರ್ ಇನ್ ಫ್ಯೂಚರ್ ಗಾಡಿ ರೆಡಿ ಮಲ್ಪುವಾರ ಇರ್ ರೆಡಿ ಮಲ್ಪುವಾರ ಗಾಡಿ ಸೂಪರ್ ಬೈಕ್ ಮರ್ಲಿತ್ತು ನಾವು ಒಂದಿದೊಂದೆ ಒಂಜಿ SD ಉಂಡು ಒಂಜಿ ಲ್ಯಾಂಬ್ ಉಂಡು ಓಲ್ಡ್ ವಿಂಟೇಜ್ ಎಲ್ಲ ಮರ್ಲುಂಡು ಕಲೆಕ್ಷನ್ ಮಲ್ತಿದ್ದೆ ಅಂದೆ ಅವು ಲಾಸ್ಟ್ ನಿಕುಲ್ ಬಂದಿತ್ತಾರತೆ ಸ್ಕೂಟರ್ ಪೋಡು ಲ್ಯಾಂಬಿ ಅಂದ ಅವು ಯಾನತ್ ಗೊತ್ತಿಲ್ಲ ಲಾಸ್ಟ್ ಟೈಮ್ ಓಪನ್ ಇಟ್ಟಿತ್ತೆ ನಂಬರ್ ಪೊಲೀಸ್ ರಿಲೀಸ್ ಆಂಡ್ ಎಸ್ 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 ಅವೇ ಡೇಟ್ ರಿಲೀಸ್ ತಿಕ್ಕಿದೆ ಯಾನ ಸ್ಕಿಪ್ ಬಂದೆ ಐಕನ್ ಇದೆ ತೊನ್ನಿ ಸ್ಕೂಟರ್ ನೆಟ್ ಬೋರೆ ನೆಕ್ಸ್ಟ್ ಇಯರ್ ದಾದೆ ಸರ್ ಅಂಚದರ ಪ್ಲಾನ್ಸ್ ಉಂಡೆ ಸ್ಕೂಟರ್ ಡೇ ರಿಕ್ಷಡ್ ಬೋಲಿಯಾ ರಿಕ್ಷಡ್ ಫಾರಿನ್ ದಗುಲ್ ಬರ್ಬೆರ ಅದೇ ಪ್ಲಾನ್ ಮಲ್ದ ಓ ಬೇಕಿನ ಇಜ್ಜಿ ಪ್ಲಾನ್ ಉಂಡು ಓ ಬೇಕಿನ ಇಜ್ಜಿ ತೋಡ ಓಕೆ ಓಕೆ ಸೊ ಅವನಿಕ್ ಮೈನ್ಲಿ ಪ್ಲಾನ್ಸ್ ಬೋಡು ವಿದೌಟ್ ಪ್ಲಾನಿಂಗ್ ಓಲ ಸಾಧ್ಯನೇ ಇಜ್ಜಿ ಓಕೆ ಸೊ ಇನ್ ಫ್ಯೂಚರ್ ಐತೆ ಬರ್ಪಿನ ರೈಡರ್ಸ್ ನಗಲಿಗ್ಲ ದಾದ ಪಂಡ್ರೆ ಇಷ್ಟ ಮಾಡ್ಬೋದು ಮೈನ್ಲಿ ಎನ್ನ ಅನ್ಪೇನು ಒಂಜಿ ಗಾಡಿದ ಪ್ರಾಪರ್ ರೆಕಾರ್ಡ್ಸ್ ಪಸಂ ಬೋಲೆ ಓಡಿ ಪೋಪೆನಲ್ಲ ಬೊಕ್ಕ ಪ್ರಾಪರ್ ರೈಡಿಂಗ್ ರೇಸ್ ಪಡೋನ್ಲೆ ಬೊಕ್ಕ ಟ್ರಾಫಿಕ್ ರೂಲ್ಸ್ ಕರೆಕ್ಟ್ ಇದೆ ಓಪೆ ಮಂತಂದ ಮೊದಲ ಪ್ರಾಬ್ಲಮ್ ಇಜ್ಜಿ ಯಸ್ ಇರ್ನ ಊರ್ದಕ್ಲೆ ದಾದ ಅನ್ಪಾರ ಈ ಸಪೋರ್ಟ್ ಮಾಡ್ತಂದಲ್ಲೆರು ಊರ್ದಕ್ಲೆ ಹೆಂಗ್ ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ವರ್ಷಲ ಐತೆ ಓಡೆ ಬೋನ್ಲೆ ಗುರ್ತ ಬರಲಿಲ್ಲ ಅಪ್ಪ ಎಡ್ರೆ ಪಾತ್ ತಿಳ್ಪಾತಿರ್ವೆ ಎಸ್
ಸೊ ಪೂರಕಲೆ ಮಸ್ತ್ ಥ್ಯಾಂಕ್ಸ್ ಹೆಂಗೆ ಇದು ಮುಟ್ಟೆ ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ ಊರ್ದಾಗಲಿಗೆ ಮೇನ್ಲಿ ಊರ್ದಾಗಲಿಗೆ ಓಕೆ ಕಸಿನ್ಸ್ ನಗಲಿಗೆ ನಮ್ಮ ಮಮ್ಮಿಗೆ ಓಕೆ ಫ್ರೆಂಡ್ಸ್ ನಗಲಿ ಪೂರ ಮಸ್ತ್ ಥ್ಯಾಂಕ್ಸ್ ಪೂರಕಲಿಗೆ ಎಸ್ ಎಸ್ ಓಕೆ ಸೊ ಹೆಂಗ್ ಥ್ಯಾಂಕ್ಸ್ ಮಾಡ್ಬಿಜಾರ ಮೇನ್ಲಿ ವೆರಿ ಥ್ಯಾಂಕ್ಸ್ ಓಕೆ ಮೂಲಕ ಅಂತ ಇದೊಂದು ಎಸ್ ಎಸ್ ದಾಬಂಡ್ ನಿಖಲು ದಾಲಾಂಡಲ ಒಂಜಿ ಸಾಧನೆ ಮಾಡ್ತಾರೆ ನಂಗೆ ಕೊಂಚ ಬಾರಿ ಖುಷಿ ನಿಖಲ ಬಗ್ಗೆ ಎನ್ನ ಬಗ್ಗೆ ಊರ್ದಾಗಲೇ ಗೊತ್ತು ನಾನ ಊರಾಗಲೇ ಗೊತ್ತ ಮೇಡ ಮೀಡಿಯಾ ಡೇ ಸ್ಪಂದನ ಚಾನೆಲ್ ಮಸ್ತ್ ಎಸ್ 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 ಓಕೆ ಸರ್ ಇರ್ದಾದ ಅನ್ಪಾರ ಏನ ಊರ್ದಾಕಲೆ ಇರ್ನ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಎನ್ನ ಊರು ಬನ್ನ ಏನು ಪುಟ್ಟದಿನ ನಮ್ಮ ಯಜಮಾಡಿ ಶಾಲೆ ಪೂರ ಅವಲೇ ಬೋತೀನಿ ಎಂಕೊಂಜಿ ಖುಷಿ ಆವೊಂದುಂಡು ಮನ್ನಗ ಒಂಜಿ ಯಜಮಾಡಿಡ್ ಯಾನೊಂಜಿ ದಾದನೊಂಜಿ ಪಿತಾಡೊಂದುರ್ಲೆ ಎಸ್ ಎಸ್ ಅಂಡ ಯಜಮಾಡಿದಾಗಲೇ ಗೊತ್ತುಜ್ಜಿ ಎಂಬ ಒಂದುರ್ಲೆ ಓಕೆ ಅವು ಮೇರ್ ಬನ್ ಲೆಕ್ಕ ಸ್ಪಂದನ ಟಿವಿ ಈರೆ ಈರೆನೊಂದು ಎಸ್ 100% ಯಾಕೆ ಗೊತ್ತಂದ್ರೆ ನಮ್ಮ ಓಲ ಓ ಸಾಧನೆ ಮಲ್ಪ ಐಕ್ 100% ಸಪೋರ್ಟ್ ಇತ್ತನ್ನ ದಾದನ ಒಂದು ಸಾಧನೆ ಮಲ್ಪಲ್ಲಿ ಊರ್ದಾಕಲ್ನ ಅವಡು ಸೊ ಊರ್ದಾಕಲ್ನ ಒಂಚೂರು ನಮ್ಮ ನೆನಪು ಮಲ್ಪಡೆ ದೇ ಬನ್ನಗ ಎಲ್ಲೆಡ್ದಿಂಚಿಲ್ಲ ಅವಲಿ ಬೊಕ್ಕ ಅಜ್ಜಿನ ಎಲ್ಲ ಇತ್ತೆ ಉಪ್ಪುನ ಕಾಪುಡೇನು ಓಕೆ ಕಾಪುಡು ಉಪ್ಪುನು ಎಸ್ ಕಾಪುಡು ತಿನ್ನಿಡಿದ ಸರ್ ಅದು ಮೊಕಲ್ ದಿಕ್ಕೀರು ಓಕೆ ಅಂಚ ಪುಟ್ಟದಿನ ಊರು ಯಜಮಾಡಿ ಅಂಚದ ಅವಳು ಅಕಲ್ನೆಲ್ಲ ಸಪೋರ್ಟ್ ಬೋರ್ಡ್ ಇಂಕ್ ನೆಕ್ಸ್ಟ್ ಒಂಜಿ ಪ್ಲಾನ್ ಉಂಡೆನ್ನ ಒಂಜಿ ಜನಕ್ಕುಲಗೆ ಹೆಸರು ಅದು ದಾದಾಂಡಲ್ ಒಂಜಿ ಇತ್ತೆ ಪನ್ಪರ ಇನ್ ಫ್ಯೂಚರ್ ಪೋದು ಬರೋನ್ ಎಸ್ ಓಕೆ ಲೈಫ್ ದಾದಾಂಡಲ ಮಲ್ಪಡು ಅವೇಂಜಿ ಯಾಕಡೆ ಒಂಜಿ ವಿಷಯ ಬಂಡೆ ಕರೆಕ್ಟ್ ನಮ್ಮ ಊರು ಬಿಡ್ದು ಪಿದೈ ಬೋದು 4 ಊರು ತಿರುಗದು ಬನ್ನ ನಂಗೆ ಬಂಗ ಸುಖ ಕಷ್ಟ ಗೊತ್ತಾಪಿನ್ ಎಸ್ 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 ಓಕೆ ಅಂಚದು ಪುನಗ ನಮ್ಮ ನೆಕ್ಸ್ಟ್ ಫ್ಯೂಚರ್ ಇಲ್ಲ ನಮ್ಮಂಜಿ ಊರ್ದ ಕಲೆಗಲ್ಲ ಒಂಜಿ ನಮ್ಮ ಪರವಾದ ದಾದಾಂಡಲ ಮಲ್ತದು ನೆಕ್ಸ್ಟ್ ಪ್ಲಾನ್ ಲಾಯ್ಕಡ್ ಉಂದದು ಜನಕುಲ್ನ ಒಂಜಿ ಸಪೋರ್ಟ್ ದಿಕ್ಕೊಡು ಕರೆಕ್ಟ್ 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 ಓಕೆ ಬಂದು ಸೊ ಇನ್ನ ಡ್ಯಾಡ್ ಆಫರ್ ಆಫರ್ ಓಕೆ ಓಕೆ ಗ್ರೇಟ್ ಸೊ ಪಟ್ ಪನ್ನ ಆರ್ನಾನಿ ಒಂಜಿ ಉಂದೆಟ್ ಏನೊಂದು ಎಸ್ ಇತ್ತೆ ಮಿತ್ತು ಬೈದು ಒಂದೇ ಭಯ ಬರ್ತೀನಿ ಓಕೆ ಅತ್ತ ಆರೆ ಪನ್ನ ಆರೆ ಹಿಂಗ್ ಮಸ್ತ್ ಸಪೋರ್ಟ್ ಕೊರು ಅಂತೀರ್ ದುಬ್ ಎಲ್ಲೇ ಪುನಗ ಮಸ್ತ್ ಸಪೋರ್ಟ್ ಕೊರು ಅಂತೀರ್ ಡ್ಯಾಡ್ ಓಕೆ ದುಬ್ಬ ಒಂಜಿ ಟೈಮ್ ಉಡು ಸೈಕಲ್ ಕಂತು ಕೊರಲವನ ಅಂತೀರ್ ಆಡ ಇತ್ತಂದು ಅವ ನೆನೆಪುಂಡು ಎಂಕ್ಲ ಸೈಕಲ್ ಗಂಟ್ರೆ ಬನ್ನಾಗ ಯಾನ್ ಬಾಂಬೆ ಇಡುತ್ತೆ ಐಕೆ ಅರೆ ಆಕ್ಟಿವ್ ಫಸ್ಟ್ ಬನ್ನಾಗ ಒಂಜಿ ಆಕ್ಟಿವ್ ಅನೆ ಬೊಂಬೈ ಬಸ್ ಬಾರದ ಕಡ ಬಿಡುದೆ ಓಹೋ ಬಾರಿ ಖುಷಿ ಅದೇ ಅಡ ಲೈಸೆನ್ಸ್ ಇತ್ತಜಿ ಲಾಸ್ಟ್ ಮುಟ್ಟಲ್ಲ ಆಂಡಲಾರ್ ಪೋಂತಿರ್ ಯಾನ್ ಫೋನ್ ದಿನ ತಿಕ್ಕೊಂತೀರಿ ಲೈಸೆನ್ಸ್ ದಂದೆ ಪನ್ನಾಗ ಅರೆಗೊಂಜಿ ಆತ್ಮ ಸ್ಥೈರ್ಯ ಎತ್ತನ ಪನ್ನಾಗ ಒಂದ್ ದಾದಣ್ಣ ಮಲ್ಪೆ ಓಕೆ ಒಂಜಿ ಅರೆಗೊಂಜಿ ಉಂದತ್ತು ಎಸ್ ಲಾಸ್ಟ್ ಇಯರ್ ಏತ್ ವರ್ಷ 5 ವರ್ಷ ಓಕೆ ಓಕೆ ಗ್ರೇಟ್ ಆಂಡಲಾರ್ ನಾ ಬೇರೆ ಟುಲ್ ಇರುತ್ತೆ ಬಟ್ ಗ್ರೇಟ್ ಇದು ಯಾರೇ ಕಡಪುಣ್ಣೆ ಮತ್ತೆ ಎಸ್ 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 100% ಇರಗೆ ಅರ್ನ ಸಪೋರ್ಟ್ ಇರ್ನ ಮೋನಡೆ ಗೊತ್ತಪ್ಪ ಆರು ಏತ್ ಇರ್ನ ಇರಗೆ ಇರ್ನ ಮಿತ್ತ ಪ್ರೀತಿ ದೀತಿಯರೆಂದು ಸೊ ಅರ್ನ ಸಪೋರ್ಟ್ ಏ ಹೋಗ್ಲುಪ್ಪ ಇರ್ನ ಮಿತ್ತ ಅರ್ನ ಸಪೋರ್ಟ್ ಬೋಡು ಪಕ್ಕ ಮೇರ್ ಸಚಿನ್ ಇರು ಫಸ್ಟ್ ಟೈಮ್ ಮೇರ್ಲೆ ತುಂಬ ಒಂದಿಲ್ಲ ಅಂಚನೆ ಈರೊಂಜಿ ಏನೊಂಜಿ ಇಡೇ ಒಂಜಿ ಕುಲ್ದು ಪಾತೆ ನಾನು ಪನ್ನ ಫಸ್ಟ್ ಟೈಮ್ ಎಸ್ ಎಸ್ ಫಸ್ಟ್ ಟೈಮ್ ನಮ್ಮ ಟಿವಿ ಶೋಸ್ ಮಾಡ್ತಂದಲ್ಲ ಅಂಚದ ಪನಗ ಇರೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸರ್ ಇರೆಗ್ಲ ಅಂಡ್ ರವಿ ಸರ್ ಇರ್ಪ ನೋಡಿ ಎರಡು ಪಾತ್ರ ನೋಡಿ ಓಕೆ ದಾದಾನ್ ಫ್ಯಾಮಿಲಿಗೆ ಥ್ಯಾಂಕ್ಸ್ ಪನೊಂದಲ್ಲ ಓಕೆ ಬೊಕ್ಕ ಎನ್ನ ಫ್ರೆಂಡ್ಸ್ ನಕ್ಲೆಗ್ ಬೊಕ್ಕ ಎನ್ನ ಮಸ್ತ್ ಗರ್ಲ್ ಫ್ರೆಂಡ್ ಫ್ರೆಂಡ್ಸ್ ನಕ್ಲೆಗ್ ಮಸ್ತ್ ಸ್ಪಾನ್ಸರ್ ಮಾಡ್ಲಿರು ಸೊ ಊರ್ದಾಗ್ಲ ಮಾಡ್ಲಿರು ಸೊ ನೆಟ್ ಒಂಜಿ ಸ್ಪಂದನ ಟಿವಿ ಒಂಜಿ ಎಂಕ್ ಥ್ರೂ ಒಂಜಿ ಗೊತ್ತೊಂದು ಯಾನ್ ಒಂಜಿ ರೈಡ್ ಪೋಂದುಲ್ಲ ಕೆಲವರು ಊರ್ದಾಗ್ಲಿ ಗೊತ್ತು ಜಾನ್ ಪೋಂದುಲ್ಲ ಎಸ್ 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 ಬಟ್ ಪನೊಂತೆ ಅಕ್ಲೆ ಗೊತ್ತುಜಿ ಅವು ಸ್ಪಿಟಿ ಹೋಲ್ ಒಂದು ಅಕ್ಲೆಗೆ ಗೊತ್ತುಜಿ ಈ ರೈಡ್ ಹಿಡಿದು ಒಂಜಿ ಎಸ್ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ಬತ್ತಿನಿಕ್ ಆ್ಯಂಡ್ ದಾದನ ಒಂಜಿ ಒಂಜಿ ಪ್ಲಾನ್ ದಿ ಒಂದರು ನಮ್ಮ ಈತೆ ಒಂಜಿ ಲೆವೆಲ್ ಪೋಡ್ ಹಾಪುಂಡು 35 days ಏನ ಪ್ಲಾನ್ ಮಾಡ್ದಾರೆ ವಿತ್ ಸೇಫ್ ಜರ್ನಿ ನಿಖಿಲ್ ಎಲ್ಲ ಎಂಜಿ ಕೂಡ ಬರೋಡಿ ಎಕ್ಸ್ಪೀರಿಯನ್ಸ್ ಇರ್ನ ಎಕ್ಸ್ಪೀರಿಯನ್ಸ್ ಪನೋಡಾಪುಡು ಇರ್ನ ರವಿ ಸರ್ನಲ್ಲಿ ಎಕ್ಸ್ಪೀರಿಯನ್ಸ್ ಪನೋಡಾಪುಡು ಅಂಡ್ ಆಲ್ ದ ವೆರಿ ಬೆಸ್ಟ್ ದಾಲ ತೊಂದರೆ ದಾಂತ ನಿಲ್ಬೋದು ಪಿರ ಬರೋಡು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ವೀಕ್ಷಕರೇ ನೀವು ನೋಡಿದ್ರಿ ಮಾತಾಡಿದ್ದು ಇನ್ನೂ ಕೂಡ ಇದೆ 35 days ನಂತರ ಮತ್ತೊಮ್ಮೆ ಲೈವ್ ರೆಕಾರ್ಡಿಂಗ್ ಏನು ಅಂತ ಗೊತ್ತಿಲ್ಲ ಆ್ಯಂಡ್ ಸಚಿನ್ ಅವರು ಡೀಟೇಲ್ ಆಗಿ ಹೇಳಿದ್ದಾರೆ ಸಚಿನ್ ಅವರು ಫ್ರೆಂಡ್ಸ್ ಕೂಡ ಸೇರ್ಕೊಂಡಿದ್ದಾರೆ ಈ ಒಂದು ರೈಡಿಗೆ 3 ಜನ ಆ್ಯಂಡ್ ದಿನೇಶ್ ಆ್ಯಂಡ್ ರವಿ ಅವರು ಆ್ಯಂಡ್ ಅವರು ಒಂದು ಏನೋ ಒಂದು ಮೈಂಡಲ್ಲಿ ಇಟ್ಕೊಂಡಿದ್ದಾರೆ ಏನೋ ಒಂದು ಸಾಧನೆ ಮಾಡಬೇಕು ಆ್ಯಂಡ್ ಇವರಿಗೆ ಊರಿನವರು ಕಂಪ್ಲೀಟ್ ಸಪೋರ್ಟ್ ಕೊಡಬೇಕು ಯಾರೆಲ್ಲ ಸ್ಪಾನ್ಸರ್ಸ್ ಮೇ ಬಿ ಸ್ಪಾನ್ಸರ್ಸ್ ಸಚಿನ್ ಅವ್ರು ಹೇಳಿದರು ಸ್ಪಾನ್ಸರ್ಸ್ ನಮ್ಗೆ ಬೇಕಾಗತ್ತೆ ಅಂತ ಸೊ ಯಾರಾದರೂ ಸ್ಪಾನ್ಸರ್ ಮಾಡಬೇಕಂತಿದ್ರೆ ಅವರನ್ನು ಭೇಟಿ ಆಗ್ಬೋದು ಕಾಂಟ್ಯಾಕ್ಟ್ ಆಗ್ಬೋದು ಅವ್ರು 100% ಇಲ್ಲ ಅಂತ ಹೇಳಲಿಕ್ಕೆ ಚಾನ್ಸಸ್ ಇಲ್ಲ ಸೊ ಹಾಗಾಗಿ ಅವರಿಗೆ ಸಪೋರ್ಟ್ ಮಾಡಿ ನಮ್ಮ ಸೈಡಿಂದ ಕಂಪ್ಲೀಟ್ ಸಪೋರ್ಟ್ ಇದೆ ಸೊ ಇದೇ ಇವತ್ತಿನ ವಿಶೇಷ ಕಾರ್ಯಕ್ರಮ ನಿರಂತರ ಸುದ್ದಿ ಮನೋರಂಜನೆಗೆ ನೋಡ್ತೇನೆ ರೀ ಸ್ಪಂದನ.
Mani Padme Hum, Mani Padme Hum, Om Mani Padme Hum.